ಧನು ತುಳು ಲಾಕ್ಸ್ ಹಾಯ್ ಅಕ್ಕ. ಹಲೋ ಹಾಯ್ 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 ಮತ್ರಿಗ್ಲಾ ಹಾಯ್ ಚಾಪಡಿಯರೇ ಧನು ದಾದ ಸ್ಪೆಷಲ್ ಯಾನ್ ಫಸ್ಟ್ ಬರ್ತೀನಿ. ಯಾಸ್ ಈ ಫಸ್ಟ್ ಬರ್ತೀನಿ. ಖುಷಿ ಹಾಯ್ ಹಲೋ. ಕವಿತಾ ವರ್ಲ್ಡ್ ಯಶು ಹಾಯ್ ಸೀಸ್ ಹಲೋ. ಹೇಮಲತಾ ಸಿ ಹೆಲೋ ಸೀಸ್. చాండ్ ఇన్నండి. ఎలా చా ಗಲಾಂಡ ಮಾತೆನ್ನಲ್ಲ. ಸುರಕ್ಷಾ ಶೆಟ್ಟಿ ಹಾಯ್ ಅಂಡ್ ಓಕೆ ಹೇಮಲತಾ ಅಕ್ಕ ಇರು ಎನ್ನ ಇನ್ಸ್ಟಾಡು ಫಾಲೋ ಮಂತಿತ್ತೆ ಅನ್ಫಾಲೋ ಮಲ್ದರು ಅಂದ ಏನು ತೂತುಜಿ ಅನ್ಫಾಲೋ ಮಲ್ತಿಪ್ಪುಜಿ ಅನ್ ತೂದಿಜ್ಜ ನಂದು ಅನ್ಫಾಲೋ ಏರ್ನಲ್ಲ ಮಲ್ಪುಜಿ ಅನ್ ಬೊಕ್ಕ ಮೇರಡ ಅಕೌಂಟ್ ಇಪ್ಪೊಡತ ಮೇರೋಲ ಮಲ್ತಿಪ್ಪೇರದ ಅನ್ನ ಗೊತ್ತಿಜ್ಜಿ ಚೆಕ್ ಮಲ್ಪೆ ಅವೇ. ದಿವ್ಯಾ ಕುಲಾಲ್ ಹಾಯ್ ಇನ್ನ ಇಲ್ಲುಲ್ಪ ಎನ್ನ ಇಲ್ಲ ಬೈಲೂರುಡು. ಸುರಕ್ಷಾ ಎಸ್ ಶೆಟ್ಟಿ ಚಾಪರಿಯರಿ ಚಾಂಡ್ ಈನಾಂಡೆ ದಾದಿ ಸಂಡೇ ಸ್ಪೆಷಲ್ ಕಾಂಡೆ ಚಿತ್ರಾನ್ನ ಬುಕ್ಕ ಇತ್ತೆ ಮಧ್ಯಾಹ್ನ ಬುಕ್ಕ ಇತ್ತೆ ಮಾಮಿ ಹೋನುಲೆ ಬೈಲೂರಿಗೆ ನನ್ನದಾದನ ಗೊತ್ತಿಚ್ಚಿ. ಟ್ರಾವೆಲ್ ಆಫ್ ತುಳುನಾಡು ಹಾಯ್ ಹೆಲೋ. ರಿಕ್ವೆಸ್ಟ್ ಎಸೆಪ್ಟ್ ಮಲ್ದಿರ್ ಅಂದ ಓಕೆ ಓಕೆ ತೂಪೆ ಏನೋ ಚೆಕ್ ಮಲ್ಪೆ ದಾದ ಪಂದುಂಡು ಖುಷಿ ಪಂದೆ ಉಂಡಾ ನಿಂಗೆಲ್ಲ ಬೇತಪುರಿ ಯೂಸರ್ ನಿಮಿತ್ತ ನಂಗೆ ಗೊತ್ತಾಪುಜಿ ಪಂಡ ಐತಿ ಎರೆ ನಮ್ಮನ್ನು ಬೊಚ್ಚಿಂದು ಗೊತ್ತಾಪಂಡ ಕೆಲವು ಫೇಕ್ ಐ ಡಿ ಮಾತ ಬರ್ಪುಂಡತ ಅಂಚ ಅದು ನಮಕ್ಲ ಟ್ರಸ್ಟ್ ಆಪುಜಿ ಏರ್ ಸಬ್ಸ್ಕ್ರೈಬರ್ ಹತ್ತಂದು ಐತೆ ಒಂದೇಟು ಜನರಲ್ಡು ಒಂಜಿ ರಾಶಿ ಉಂಡು ನಲ್ಲ ತೂವೊಂದ ಮಾತ ಐಕ್ಯಾನ ಏರ್ನ ತೂಯರ ಪೂಪುಜಿ ಎಂಕ್ ಇಂಟ್ರೆಸ್ಟ್ಲ ಇಜ್ಜಿ ಎಂಕ್ ಆತ ಇನ್ಸ್ಟಾಡ್ ಪೂರ ಇಂಟ್ರೆಸ್ಟ್ ಇಜ್ಜಿ ಮೇರು ತೂಪೇರು ತೂಂಡ. ಹಾಯ್ ಅಕ್ಕ ಎಂಚೊಲ್ಲರು ಹುಷಾರುಲ್ಲ ಸ್ವಾತಿ ಇರೆಂಚೊಲ್ಲರು. ಸುರಕ್ಷಾ ಶೆಟ್ಟಿ ಇನಿ ಲಾಗ್ ಪಾಡ್ಲೆ ಎಂಚಿನ ಲಾಗ್ ಪಾಡ್ಲೆ ಪಾಡುಡಿನ ಲಾಗ್ ರೆಡಿ ಉಂಡು ಪಾಡುಡಿಂದಾಂಡ ಪಾಡ್ವೆ ಇನ್ನ ವೀಡಿಯೋ ಸೂಪರ್ ಬರೋದುಂಡು ಕಾಮತ್ತೆರೆ ಥ್ಯಾಂಕ್ ಯು ಭಟ್ರೆ. ಮಿಕ್ಸ್ ಚಾಪರಿಯರ ಮಾತೆಲ್ಲ ಎಂಚೆತ್ತಂಡ ಶಾರ್ಟ್ಸ್ ಅಂಚನೆ ಪ್ರ್ಯಾಂಕ್ ವೀಡಿಯೋ ಮಾತ ಗಮತಂಡ ತೆಲ್ ಸಾಕದಿಪ್ಪುಂಡ ಎಂಕ್ಲೆಗಂತೂ ತೆಲ್ದು ಸಾಕು ನಮ್ಮ ಒಂಜಿ ವೀಡಿಯೋನೇ ಒಂಜಿ ಮುಜಿನಾಲ್ ಸುಣ್ಣದ ಸರಿತುನ ಎಂಕ್ಲೆಗೆ ಸಾಕು ವಿರಿದು ಓದ್ತಾನೆ ಮಾರ ತೆಲ್ತು ಎರೆಗೆ ತೆಲ್ಕೆ ವೈಜನಲ್ಲ ಎಂಕಂತೂ ಎಡಿಟಿಂಗ್ ಮಲ್ತ್ನಾಗ ತೆಲ್ತು ಸಾಕಾತು. ಲೈಕ್ ವರ್ಲೆ ಮಾತಿರಲ್ಲ ದಾನಿ ಏರ್ಲಿಜ್ಜೇರಿನಿ 42 ಮೆಂಬರ್ಸ್ ಉಳ್ಳೇರು ಆಂಡಲು ಸುದ್ದಿ ಇಜ್ಜಿ ಕೆಲವು ಜಂತ ಮಾತ್ರ ಟೆಕ್ಸ್ಟ್. ಅಕ್ಕ ಎನ್ನ ನೆನಪುಂಡೆ ಯಾನ 13 years ಲವ್ ಮಂತ್ ಬಂದಿತ್ತೆ 13 years ಲವ್ ಒಂದು ಬಂದಿತ್ತೆ ಇನ್ನ ಈರು ಬಂದಿತ್ತರು ಮುರಣಿ ತಿಕ್ಕದನು ಮೀಟ್ ಆತಾರು ಪುರ ಪಂಡರ ತೀರೆನ. ಧನು ತುಳು ಲಾಕ್ಸ್ ಹಾಕ ಇನಿ ವ್ಲಾಗ್ ಪಾಡ್ಲೆ ಓಕೆ ಸರಿ ಪಾಡ್ಕ. ಶಿರ್ಲಾಲ್ಗೆ ಏಪಗೆ ಪರಿಯಾನ ಬರ್ರೆಗ ಶಿರ್ಲಾಲ್ಗೆ ಮರಣಿ ಬತ್ತಿತ್ತಾನ ಈತಿಜ ಮರಣಿ ಬತ್ತಿತ್ತಾನ ಈತಿಜ ಚಾಪರಿಯನ ಅಮ್ಮಿ ಇನ್ನ ತಿಂಡಿ. ಪ್ರಿಯಾ ನಾಯ್ಕ್ ಹಾಯ್ ಹೆಲೋ. ಅಮ್ಮನ ಡ್ಯಾನ್ಸ್ ಸೂಪರ್ ಇತ್ತಂಡು ತೆಲ್ತು ಬಂಜಿ ಬೇನೆ ಬಂಡ್ ನಿಗುಲ್ ಪನ್ಪಡೋದು ಎಂಕ್ಲಿಗೆ ಮಲ್ಪನಾಗ ಏತು ತೆಲ್ಕೆ ಬೈದನು ಗೊತ್ತಂಡ ನಮಕ್ ಪ್ರ್ಯಾಂಕ್ ವೀಡಿಯೋರ್ದು ಅವು ಶಾರ್ಟ್ಸ್ ಮಲ್ದಾತ ಐಟೊಂಜಿ ಏತು ತೆಲ್ದ ಬಂಡ ಏತು ಟೇಕಪ್ ಎತ್ತೊಂದ ಬಣ್ಣ ಎಂಕ್ಲಿಗೆ ಗೊತ್ತು. ನೆಕ್ಸ್ಟ್ ಹಾಯ್ ಬ್ಯೂಟಿಫುಲ್ ಗುಡ್ ಮಾರ್ನಿಂಗ್ ಹೆಲೋ ಗುಡ್ ಮಾರ್ನಿಂಗ್. ಇಲ್ಲದಕ್ಕೂ ಓಲುಲ್ಲೇರು ತೋಜ್ಜೇರಿಯರ್ಲ ಇನಿ ಸಂಡೇ ತಲಕದನ್ನ ಲೇಟ್ ಅಂಚೆ ತಿಂಡಿ ಮತ್ತು ತಿನ್ನೊಂದುಲ್ಲೇರು. ನೆಕ್ಸ್ಟ್ ಮಾಮಿತ್ತವ್ರಿ ಬೈಲೂರು ಪಿದಡ್ನ್ಯಾರು. ವನಿತಾ ಎಂ ಹಾಯ್ ಸಿಸ್ ಹಲೋ. ಅವತ್ತಕ್ಕ ಲೈವ್ಡ್ ಕ್ವಶನ್ ಕೇಂದಿತ್ತೆ
ಅಂಚ ಮೂಜಿ ಜನ ಬರ್ಪೇರು ಮಾಡಿ ಕೇರಂದೇ ಗೊತ್ತಾಗ್ಚಿ ಸರಿ ಇಪ್ಪಾಡು ಪನ್ಲೆ ಇಲ್ಲ ಎನ್ನ ಸಬ್ಸ್ಕ್ರೈಬರ್ ಆತಾ ನೆನಪ ಇಪ್ಪುಂಡು ಓಲಾ ಇಪ್ಪುಂಡು ನೆನಪು ಹೂ ಐ ಆಮ್ ಹಾಯ್ ಹಲೋ ಯಪ್ಪ ಬತ್ತೇರು ಪ್ರಕಾಶ್ ಹಾಯ್ ಹಲೋ ಹ್ಯಾಪಿ ಗರ್ಲ್ ಸೆಡ್ ಹಾಯ್ ಹಲೋ ಹಾಯ್ ಡಿಯರ್ ಹ್ಯಾಡ್ ಬ್ರೇಕ್ಫಾಸ್ಟ್ ಎಸ್ ಡನ್ ಹಾಯ್ ಗೌತಮಿ ಹಲೋ ನರಸಿಂಹರೆಡ್ಡಿ ಹಾಯ್ ಪಂತೇರ್ ಹಲೋ ಬೊಕ್ಕ ಏರ್ನ ಯೂಟ್ಯೂಬ್ ಓದಿವ ದೀಕ್ಷಾ ಹಾಯ್ ಸಿಸ್ ಹಲೋ ಎಂಚಿನ ಭಾಷೆ ಮಲ್ಪೇರು ಮುರಣಿದಾಯಿಗೆ ಲೈವ್ ಬೈಜರ್ ಒಕ್ಕಡೆ ಬೋರಂಡಿ ಬೋರೋನಂದತ್ತು ಮುರಳಿ ಸಂಡೆ ಓಲಿತ್ತಪ್ಪ ಮುರಳಿ ಸಂಡೆ ಓಲಿತ್ತೆ ಇಲ್ಲಡೆಕ್ತೆ ಇಂಚನ್ ಬೊಯ್ಜಿ ಬೊಕ್ಕ ಏರ್ಲ ಇಂಕ್ ದಾನೆ ಲೈವ್ ಬೈಜರಿಂದ ಏರ್ಲ ಕೇಂಜಿರಂಡ ಅಂಚನ ಏರೆಗ್ಲ ಬೊರ್ಚದಾನ ಲೈವ್ ಅಂದು ഞാൻ ಬೊಯ್ದ್ನೇತಿ ಗ್ರೀಷ್ಮ ಹಾಯ್ ಅಕ್ಕ ಹಲೋ ನಿರೀಕ್ಷಾ ಅಕ್ಲೇಡಪ್ಪ ಹಾಯ್ ಪನ್ಪಲೆ ಹಾಂ ಮಾಮಿಯೇ ಡಲೆ ಮಾಮಿನ ವೈಬ್ಸ್ ಹೈ ಲೆವೆಲ್ ಎಸ್ ಹೈ ಲೆವೆಲ್ ಏನಿಲ್ಲ ಮಲ್ಪೆರೆ ಉಂಡು ಕುರ್ಸೋತಿಜ್ಜಿ ಇಂಕ ಮುಜಿ ಗಂಟೆಡ್ದು ಒಂಜಿ ಕೆಲವು ಬೆಲೆ ಉಂಡು ಇತ್ತಾಗಲಿಗೆ ಬೈಲೂರು ಹೋದ ವಾರ ಉಂಡಿಗೆ ಅಂಚದಿ ಟೈಮ್ ಇದ್ದು ಇನ್ನು ವೈಬ್ಸ್ ಶೋಕುಂಡ್ಗೆ ಬೆಲೆ ಶಶಿಕಲಾ ಹಾಯ್ ಹಲೋ ಐ ಆಮ್ freelance video editor कभी एडिटिंग नीड टू आई डोंट नो थोड़ा थोड़ा हिंदी आता है मेरे को वनिता एम आयता तिंडी ಏನ್ ಸಂಡೇ ಸ್ಪೆಷಲ್ ತಿಂಡಿ ಚಿತ್ರಾನ್ನ ಹಾಯ್ ರಕ್ಷಿ ಹಲೋ ಹಾಯ್ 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 ಕ್ಯೂಟ್ ಗರ್ಲ್ ಥ್ಯಾಂಕ್ ಯು ಹಾಯ್ ಹಾಯ್ 100 ಜನ ಇಪ್ಪೇರು ಪನ್ಪರತೆ ಬಟ್ಟೆ ನಿಕ್ಕಲು ಬೆಳೆದಿನ 100 ಜನತೆ ಅಕ್ಕ ಡೈರೆಕ್ಟ್ ಸಬ್ಸ್ಕ್ರೈಬರ್ಸ್ ಎಲ್ಲೇ ಮನ್ಪರು ಆ್ಯಂಡ್ ಆ್ಯಕ್ಚುಲಿ ಸಬ್ಸ್ಕ್ರೈಬರ್ ಹತ್ತು ಅಂಡೆ ಸಬ್ಸ್ಕ್ರೈಬರ್ ಹತ್ತಂದಂಡ ಯಾಂದಲ ಇರೇನು ಕೀಳ್ ಮಲ್ದಿಜತ ಎಂಕ್ ನೆನಪಿಚ್ಚು ಪನ್ಯಾತಿ ಏನು ಮೂಜಿನಾಲ್ ಜನ ಅಂಚನೆ ಉಳ್ಳೇರಂದು ಪನ್ಯಾತಿ ಏನೇನು ಅಂಚ ಪನ್ಯ ಒಲ್ಲ ಮದತಜ್ ಇರೇನು ಹೇಗಿತ್ತೆ ಲೈವ್ಗೆ ಚಾಲೆಂಜ್ ದಾದ ಚಾಲೆಂಜ್ ಓ ದೇವ್ರಿಗೆ ತುಂಬ ಮೆಸೇಜ್ ಓದಾರೆ ಹಾಯ್ ಅಕ್ಕ ಹಲೋ ಅಂಜಲಿ ಮಮ್ಮಿ ಬತ್ತೇರಿ ನಡಕೆ ಕೇಳಲೆ ಅಕ್ಕ ಕೆಸರ್ದಗೊಬ್ಬು ಉಂಡು ಅಯ್ಯಪ್ಪ ನಗರದಲ್ಪ ಬಲ್ಲೆ ಆಜಿ ತಾರೀಕು ಅಯ್ಯಪ್ಪ ನಗರ ಒಳ್ಳೆ ಮಾಡೋದು ಅಯ್ಯಪ್ಪ ನಗರ ಆಯಿತು ಹೊರಗೆ ಫಸ್ಟ್ಗೆ ನೆನಪಾಚಿ ಓಲೊಂದು ಅಯ್ಯಪ್ಪ ನಗರ ಮೂಲತ್ತು ಅಲ್ಪ ದೊಡ್ಡ ಸ್ವಲ್ಪ ಅಂತ ಬಿಲ ಅವಳೇ ಬನ್ನಿ ಅಲ್ಲಿ ಅನ್ನೆ ಅತ್ತೆ ಮಾಡಿದ ದೋಸೆ ಮುಗಿದಿದ ದೋಸೆ ಹಾಂ ಗೊತ್ತಾ ವಿಡಿಯೋದ ದೋಸೆ ವಾವ್ ಬ್ಯೂಟಿಫುಲ್ ಅಮ್ಮ ಮೀಟಿಂಗ್ ಹೋದು ಬತ್ತಾರೆ ನನಗೂಡು ಹಾಯ್ ಪನ್ಲೆ ಇನ್ನ ಮಾಮಿಗ ಶುಭೋದಯ ಬಾಯ್ ಅಕ್ಕ ಎಂಕೀರ್ ಫ್ರೀ ಫೈರ್ ಗೊಬ್ಬರ ಉಂಡು ಬಾಯ್ ಗೊಬ್ಬಲಿ ನೀವು ಹೇಗಿದ್ದೀರಿ ಚೆನ್ನಾಗಿದ್ದೇವೆ ನೀವು ಹೇಗಿದ್ದೀರಿ ನಾವು ಬೈಲೂರಿನವರು ನೀವು ಚಹಾ ಮತ್ತು ಉಪಹಾರ ಸೇವಿಸಿದ್ದೇವೆ ಅಚ್ಚ ಕನ್ನಡ ಕ್ಯೂಟ್ ಸ್ಮೈಲ್ ಆಫ್ ಗ್ರ್ಯಾಂಡ್ ಮಾ ಥ್ಯಾಂಕ್ ಯು ನೀವು ಉಪಹಾರಕ್ಕೆ ಏನು ತಿಂದಿದ್ದೀರಿ ನಾವು ಚಿತ್ರಾನ್ನ ತಿಂದಿದ್ದೇವೆ ಇಂಚ ಕನ್ನಡ ಶೋಕಿಜ್ಜ ನಾನು ಕೂಡ ತುಂಬ ಚೆನ್ನಾಗಿದ್ದೀನಿ ಹೌದಾ ಎಂಕ್ ಒಂತೆ ಲೋನ್ ತಿಕ್ಕುವ ಎಂಗ್ಲಿಗೆ ಬೋಡಿತ್ತನ ಕೊರ್ಲೆ ಬೋಡಿತ್ತಾನೆ ಎಂಗ್ಲಿಗೆ ಮಾತಾಡಲಿ ಮಮ್ಮಿ ಬೋಡಿತೀನಿ ಲೋನ್ ಅಕ್ಕ ಒಂಜಿ ಸಾಂಗ್ ಪ್ಲೀಸ್ ಏನ ಸಾಂಗ್ ನಾನು ಮಾಮಿ ಅಂತೆ ಸಾಂಗ್ ಪದ್ಯನ್ಲೆ ಮಾಮಿ ಅನ್ನ ಮೋನೆ ಪುರ ಬಾತ್ಲೆ ಕತ್ನು ಅಮ್ಮನ ಡ್ರೆಸ್ ಸೋಕುಂಡಿಯೇ ಅವೇ ನನ್ನ ಡ್ರೆಸ್ ಚಾಂಡೆ ಹಾಯ್ ಅಕ್ಕ ಹಲೋ ನಿನ್ನ ಮಾಮಿನ ನನ್ನೊಂಜಿ ವಿಡಿಯೋ ಎಕ್ಸ್ಪೆಕ್ಟ್ ಮಲ್ಪುವ ಇನಿ ಮಲ್ಪುವ ಹೆಲೋ ಸಿಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇನ್ನ ಮಾತ ಸಬ್ಸ್ಕ್ರೈಬ್ ಬಡಲ್ಲ ಬನ್ನಿ ಈಗ ಲೇಟ್ ಆಪಂಗೆ ಬೊಕ ಡ್ಯಾನ್ಸ್ ಮಲ್ಪೊಡತ್ತ ನಮ್ಮ ಪೋದು ಬರಡು ಓಕೆ ಪನ್ಕ ಮತ್ತೆಲ್ಲ ಸಪೋರ್ಟ್ ಮಲ್ಪಲೆ ನಿಮ್ಮ ಊರು ಯಾವುದು ನಮ್ಮ ಊರು ಬೈಲೂರು ಯಾನು
ಒಂಜಿ ಬಂತೇನು ಗೊತ್ತುಂಡ ಯಾನ್ ವೀಡಿಯೋ ಮಲ್ಪುನಾಗ ಯಾನ್ ಒರಿಯಡಲ ಸಪೋರ್ಟ್ ಮಲ್ಪುನಂದು ಏನು ಇತ್ತನಟ ಎರಡಲ ಕಿಂದಿಚ್ಚಿ ಇನ್ನೀ ಮುಟ್ಟಲ್ಲ ನಿಗ್ಲೇಡ ಒಂಜಿಕೆ ಹಿಂದೆ ಜನಕ್ಲೇಡ ಅವು ಜನಕ್ಲೇಡ ನಮ್ಮ ಸ್ಟ್ರೈಟ್ ಪಾತೆರ್ನು ಜನಕ್ಲೆ ಎಂಕ್ಲೆ ಸಪೋರ್ಟ್ ಮಲ್ಪುಡು ಅವೇನು ಬಿಡ್ತು ಯಾನ್ ಇತ್ತು ಇನ್ನು ಮುಟ್ಟಲ್ಲ ವಾ ಹೊರ ದುಂಬು ಎಂಕ್ ಆಯ್ತು ಯೂಟ್ಯೂಬ್ದ ಬಗ್ಗೆ ಜಾಸ್ತಿ ಗೊತ್ತಿಪ್ಪನ್ನಾಗ ಯಾನು ಕವಿತಕ್ಕನ ಒಂಜಿ ಲೈವ್ಗೆ ಪೋದಿತ್ತೆ ಅಲ್ಪ ಹೊರ ಬಂದಿತ್ತೆ ಆತೆ ಅವೇನು ಬುಡ್ಯಾಡ ಬೊಕ್ಕ ಯಾನು ಓವೇ ಒಂದೇಟು ಯೂಟ್ಯೂಬ್ದಾಗಲೆಡ ಪೋದು ಎಂಕ್ ಸಪೋರ್ಟ್ ಮಲ್ಪುಲೆ ಪೂರ ಮಲ್ಪುಜಿ ಅನ್ನ ಯಾಪಂಡ ಅವು ಜನಕ್ಲಿಗೆ ಇಷ್ಟ ಅದು ನಮ್ಮಡ ಬತ್ತದಕ್ಕೂ ಅಕುಲಾದಿ ಸಬ್ಸ್ಕ್ರೈಬ್ ಮಲ್ಪೋಡು ಅವು ಒಂಜಿ ನಮ್ಮ ಬೆಳೆಯುವ ರೀತಿಯವೇ ಆಯ್ತು ಅವೇನು ಬಿಡ್ದು ನಮ್ಮ ಬೇತಗಲೆಡ ಬರು ಕೇಂದ್ರ ಪೋರಬಲ್ಲಿ ಬಟ್ ನಿಗುಲು ಎನ್ನಡ ಕೇಂದ್ರರಿ ಆ್ಯಂಡ್ ಸಪೋರ್ಟ್ ಮಲ್ಪುವೆ ಪ್ರತಿಮಾ ಎಸ್ ಕೋಟ್ಯಾನ್ ಹಾಯ್ ಅಕ್ಕ ಹಲೋ ಚಿತ್ರಾನ್ನ ಅಬ್ಬಾ ನೆಕ್ಸ್ಟ್ कॉन्सेप्ट टीम हाय तुमगेल नाव कसने आमगेल नाव गौतमी ಎಂಚೋ ಉಳ್ಳಾರು ಹುಷಾರುಳ್ಳ ನಾನು ಕಪ್ಪು ನನ್ನ ತಪ್ಪ ಈ ಸವ ಯೂಸರ್ ನೇಮ್ ಸಕ್ಕತ್ತುಂಡು ನಾನು ಕಪ್ಪು ನನ್ನ ತಪ್ಪ ಹಾಯ್ ಹಲೋ ಸುಮಾ ಹರ್ಷ ಹಾಯ್ ಲೈಕ್ ಮಾಡಿ ಎಲ್ಲರೂ ಕೂಡ ನಾನು ಕರ್ನಾಟಕದ ಮಂಗಳೂರಿನವನು ಹೌದಾ ಮತ್ತು ತುಳು ಬರುವುದಿಲ್ವ ನಿಮಗೆ ಯಾವ ಊರು ಅಕ್ಕ ನಾವು ಬೈಲೂರವರು ಬ್ರೇಕ್ಫಾಸ್ಟ್ ಜಲ್ವ ಎಸ್ ಬ್ರೇಕ್ಫಾಸ್ಟ್ ಜಲ್ಲ ತುಂಗೆ ಜಲ್ವ ಕೊಂಕಣಿ ಅಕ್ಕಲು ನಾನ್ ವೆಜ್ ತಿನ್ಪೇರ ಸಿಸ್ ಇತ್ತೆ ಮಾತೆಲ್ಲ ತಿನ್ಪೇರು ಏರ್ಲ ತಿನ್ಪುಜೇರಂದು ಇಜ್ಜು ಗೊತ್ತಂಡೆ ಇತ್ತೆ ಮಾತೆಲ್ಲ ತಿನ್ಪೇರು ಅಂಚಾಗಲಿಲ್ಲಡು ಶಾಸ್ತ್ರ ಅಂಚ ದೇವೇನ ಮಾತ ಭಕ್ತಿ ಪುರ ಜಾಸ್ತಿ ಇಪ್ಪುನಗಲಿಲ್ಲಡು ತಿನ್ಪುಜೇರು ಅವೇನು ಬುಡಿಯರ್ಡ ಬೊಕ್ಕ ಇತ್ತ ಪ್ರತಿಯೊರಿಲ್ಲ ತಿನ್ಪೇರು ಇತ್ತೆ ಎದುರುಡು ತೋಜ್ ಪೈಜಿನ್ನಂಡಲ್ಲ ಪಿರಾರ್ದು ಓಲಾಂಡಲ ತಿನ್ನೊಂದಿಪ್ಪೀರು ಗೊತ್ತಾಪು ಜಾತೆ ಯಾನ್ ಇತ್ತನ ಇತ್ಲೆ ಕನೆ ಬಂತು ಬೊಕ್ಕ ನಿಕಲ್ ಪೂರ ಜನ ಕ್ವಶನ್ ಬಂತಂದು ಇಪ್ಪರ್ ಕೊಂಕಣಿ ನಗಲ್ ಕೋರಿ ತಿನ್ಪೇರ ಬಂತು ಅದಕ್ಕೋಸ್ಕರ ಏನ್ ಬನ್ಯ ಎಂಕ ಬೊಕ್ಕ ಎಂಕಲ್ ದುಂಬುದು ಬೊಕ್ಕಲ ತಿನ್ಪ ಎಂಕಲ್ನ ಇಲ್ಲಾಡು ಮಾತ ದುಂಬುಡು ಬೊಕ್ಕಲ ತಿನ್ನೊಂದಿಪ್ಪ ಜಾಸ್ತಿ ಐಟು ಪುರ ಇತ್ತ ಮುಚ್ಚಿ ಮರಿ ಮಾಡ್ತೀನಿ ದಾಲೇಜಿತ ಮಾತೆಲ್ಲ ತಿನ್ಪೇರು ಸೊ ಅಂಚ ಆಗಲಿಲ್ಲಡು ಶಾಸ್ತ್ರ ದೇವೇರನ್ನು ಗಣಪತಿ ದೀಪನಗಲಿಲ್ಲಡು ಅಂಚ ಮತ್ತೆ ಇತ್ತನ ಮಾತ್ರ ಮಲ್ಪುಜೇರು ತಿನ್ಪುಜೇರು ಅಂಚ ಇಪ್ಪುನಗಲು ಪಿದೈಪೋದು ತಿನ್ಪೇರು ಅವೇನು ಬಿಡೋದು ಇಲ್ಲಡು ಗಣಪತಿ ದೀಪನುಂದಂಡ ಶಾರದೆ ಅವು ಮತ್ತು ದೀಪನಗಲಿಲ್ಲಡು ಮತ್ತು ತಿನ್ಪುಜೇರು ನಾನು ಚಿಕ್ಕ ನರ್ತಕಿ ಮತ್ತು ನಾನು ನೃತ್ಯದ ಕುರಿತು ವಿಡಿಯೋಗಳನ್ನು ಅಪ್ಲೋಡ್ ಮಾಡುತ್ತೇನೆ ಹೌದಾ ಹಾಯ್ ಮೇಡಮ್ ಹೆಲೋ ನನಗೆ ತುಳು ಭಾಷೆ ಗೊತ್ತು ಹೌದಾ ಮಾತಾಡಿ ನಿಮ್ಮ ಮನೆ ಎಲ್ಲಿ ನನಗೆ ನಿಮ್ಮ ಮೀಟ್ ಆಗಬೇಕು ನಾನು ನಿಟ್ಟೆ ಹೌದಾ ನಮ್ಮ ಮನೆ ಬೈಲೂರು ಹತ್ರ ಕಸನ್ ಕಾಣ ತುಮ್ಗೆ ತೈ ಅಮ್ಗೆ ತೈ ಚಿತ್ರಾನ್ನ ಹಾಂ ಏನು ಕಡಿಬೇಕು ಹಾಂ ಮೀನು ಎಡ್ಡೆ ಪೂಜಾತ ಹಾಂ ರೊಟ್ಟಿ ಬದಲೆ ಕಬಾಬಾ ಒಂಜರೆ ಪತ್ತಾಲೆ ಮಾಮಿ ಅರ್ಧ ಕೆಜಿ ಕಬಾಬ್ ಮಲ್ಪುಗ ಹಾಂ 1 kg ಸಾರು ಮಲ್ಪುಗ ಎಲ್ಲೆಗ್ಲ ಹಾಪು ಕೂಡ ಏರ್ ಮಲ್ಪುನಿ ಕೂಡ ಹಸಿನ ಹಾಪು ಕೋರಿ ತಿನ್ನೋಡು ಅಂದಿಯೇ ಕೋರಿ ತಿನ್ನೋಡು ಅಕ್ಕ ಕೆದಾನ್ ಪ್ರಿಯ ಸ್ತತಿ ಒಡೆಯಲವರ್ ಉಡುಪ ವಚ್ಚ ಹ್ಯಾಪಿ ಗರ್ಲ್ ನೀವೇನಾ ದಿವ್ಯಾ ತೂಚಿವೆ ದಿವ್ಯಾ ಯೂಸರ್ ನೇಮ್ ಚೇಂಜ್ ಕೆಲ್ಲ ವಂಶಿ ಹೌ ಯುವರ್ ಹೇರ್ ರಬ್ಬರ್ ಬ್ಯಾಂಡ್ ಹತ್ತನೇ ಅಪ್ಪುಜಿ ಮೆಸೇಜ್ ಪುರ ಹಾವ್ ಸಬ್ಸ್ಕ್ರೈಬ್ ಕೆಲ್ಲ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾ ನನ್ನ ಮಾತೃಭಾಷೆ ಕೊಂಕಣಿ ಕ್ಯಾಥೋಲಿಕ್ ಹೌದಾ ಕ್ರಿಶ್ಚನ ಯು ಆರ್ ಲಕ್ಕಿ ಸಿಸ್ ಯು ಗೆಟ್ ಫ್ರೆಂಡ್ಲಿ ಮದರ್ ಇನ್ ಲಾ यस इंग्लिश बोलतू हिंदी बोलतू नो तुलु एंड कन्नड़ ओनली हरिचंद्र हेलो हाय ಏರ್ಲೈನ್ ಮಾಮೂಲಿ ಬರ್ಪುನಾಗಲಿ ಏರ್ಲೈನ್ ಬೋರ್ ಆಪುಂಡು ದುಂಬೆ ಪೋಸ್ಟ್ ಮಂದ ಅಂದಾಗ ಏರ್ಲೈನ್
ವೆರಿ ಬ್ಯಾಡ್. ನೀವು ಮದುವೆ ಆಗಿದ್ದೀರಾ? ಇಲ್ಲಿ ನೋಡಿ. Where are you from? I am from Bangalore. Bangalore. Why akka? Aunchi Divya. Username change केला. Any time okay. तू केदान फ्री जाता हम तेदान येता. आता बीचा लागी लॉक करची ते शास्वे पावसाक. ಜಾಬ್ಗೆ ಹೋತು ಜರ ಜಾಬ್ಗೆ ಏನಂತ ಅನ್ಕೊಂಡು ನಮ್ಮ ಉಂಡು ಬಂದೇನ್ವ ಆಂಡ ಇತ್ತೆ ಎಂಕ್ ಔಟ್ಸೈಡೆಡ್ ಜಾಸ್ತಿ ಎಂಕ್ ಕಾನ್ಸೆಪ್ಟ್ ಕೊರ್ನ ಏಪ ತುಂಡಲ ಬರ್ಸ ಯಾನ್ ಎಂಚಿನ ಮಲ್ಪುನು ಎಂಕ್ ಬೇಲೆ ಪೋರ್ ಎಂಕ್ ಒಂಜಿ ಒಂಜಿ ಒರ್ತುಲ್ಲ ಎಂಕ್ ಬರ್ಸ ಬುಡ್ಜನ ಎಂಚ ಬೇಲೆ ಮಲ್ಪುಡು ಎಂಚ ಬಂದೆ ಒಕ್ಕ ಸರ್ನಕಲ್ನದಾಲ ಸುದ್ದಿ ಇಜ್ಜಾಂಡಿ ಇತ್ತ ಬರ್ಸತ ಗುಲ್ಲದಾಲ ಮಲ್ತೊಂದಿಜ್ಜಿರು ಉಲೈದ ಶೂಟಿಂಗ್ ಮಾತ್ರ ಮಲ್ತೊಂದಿರ್ಲೇರು. ಸೊ ಯಾನ ಕೇಂಡೆ ಸುದ್ದಿ ಇಜ್ಜಿ. ಸೊ ಯಾನ ಅವೇನಿ ನಮ್ಮೊಂದಿಜ್ಜಿ ಜಸ್ಟ್ ಪಾರ್ಟ್ ಟೈಮ್ ಆತೆ ಸೈಡೆಡ್ ಮಲ್ತೊಂದಿಲ್ಲ ಅವೇ ಜೀವನತ್ತು. ಸೊ ಎನ್ನ ನೆಕ್ಸ್ಟ್ ತಿಂಗಳು ಬೇತ ಪ್ಲ್ಯಾನ್ ಉಂಟು. ಸೊ ಅವು ಮುಟ್ಟ ಬರ್ನ ಕನ್ಪೆ ಕೆಲವುದಕ್ಕೆ ಪೂರ ರಿಚ್ ಲೈಫ್ ತಿಕ್ಕೊಂಡು ಆಫ್ಟರ್ ಮ್ಯಾರೇಜ್ ಬಟ್ ನೆಮ್ಮದಿ ಇಪ್ಪುಜಿ. ಬಟ್ ಡೋಂಟ್ ವರಿ ಇದೀಗ ಎಡ್ಡೆ ನೆಮ್ಮದಿ ಲೈಫ್ ತಿಕ್ಕುದುಂಡು ಅವು ಪನ್ಪುನ್ ಮಾತ್ರ ನೆಮ್ಮದಿ ನಿಗ್ಲೆ ತೂನಾಗ ಎಂಚ ಅನ್ಸುನ್ ಗೊತ್ತುಂಡ ನಮ್ಮ ಜಾಲಿ ಡಿಪ್ನಾಗ ಅಂಚನೆ ಖುಷಿ ಟಿಪ್ನೆ ನಿಗ್ಲೆ ಏಡೆಡೆ ವೀಡಿಯೋಸ್ ಪಡಂ ಪೋಪ. ಬಟ್ ನಮ್ಮ ಈತ ತೆಲ್ಪುನ ಪಿರಾಡ್ದ ನಮ್ಮನ ಏತ್ ಸ್ಟ್ರಗಲ್ ಇಪ್ಪುಂಡು ಅಂಚನೆ ಏತ್ ನಮ್ಮ ಬಂಗ ಬರ್ಪಂದು ನಮಕ್ಕೆ ಗೊತ್ತು. ಸೊ ನಾ ಜೊತೆ ಎದುರು ನಮ್ಮ ತೂನಗ ಅವಲೆ ದಾನೆ ಎಡ್ಡುಳ್ಳೇರು ಪೂರ ಜನ ಒಟ್ಟಿಗೆ ಹೇಳೇರು ಅಂಚ ಮತ್ತೆ ಅನ್ಸುಂಡು. ಬಟ್ ನಮ್ಮ ಒಂಜಿ ಲೈಫ್ ಸೆಟ್ಲ್ ಆವಡು ಪಂಡ ನಮ್ಮ ಏತ್ ಬಂಗ ಬರೋಂದಿಲ್ಲ ಏತ್ ಮಾತ ಕಮಿಟ್ಮೆಂಟ್ಸ್ ಉಂಡು ನಮಕ್ಕೆ ಗೊತ್ತು. ನೆಮ್ಮದಿ ಉಂಡು ನಿಕಲ್ ಪಂದಕ ನೆಮ್ಮದಿ ಉಂಡು ನಿಜ್ಜಿನ ಪನ್ಪುಜಿ ನೆಮ್ಮದಿ ಉಂಡು. ನಮ್ಮ ಇತ್ತೆ ಎರಡು ಉನೋಡು ತಿನ್ಪ ಚೆಪ್ಪುವ ಬಣ್ಣ ಅಂಚ ನೆಮ್ಮದಿ ಉಂಡು ಖಂಡಿತ ಒಂಜಿ ಇಜ್ಜಿನ ಪನ್ಪುಜಿ. ಅಂಡಲ ಒಂಜಿ ಮಂಡ್ಯಡ್ದಾದ ಅಂಡಲ ಮಲ್ಪೋಡು ಬೇಗ ಸೆಟ್ಲ್ ಆವಡು ಒಂಜಿ ಸಮಾಜಡ್ ಪೂರ ಎದುರಿಸವಡು ಬೇಗ ಅಂಚ ಪೂರ ಎಂಕ್ ಅಮ್ಮ ಸಾರ ಜಾಸ್ತಿ ಗೊತ್ತಂಡು ಬೇಗ ಅವಡು ನಾನು ಬೇಗ ಬೈದ ತಾಯಿ ಇಂಚ ಮಲ್ತೊಂದು ಬೇಗ ನಮಕ್ ಸೆಟ್ಲ್ ಆವಡು ಅಂಚ ಪೂರ ಎಂಕ್ ಅಮ್ಮ ಸಾರ. ಬಟ್ ಅಂಚಿತ್ ನೀಕ ದಾಲ ಒಂಜಿ ಎಡ್ಡೆ ಮುಂದೆ ಸಿಕ್ಕುಜಿ ಸ್ಟೇಜ್ ತಿಕ್ಕುಜಿ ಗೊತ್ತಂಡಿ. ಕಮ್ ಟು ಅಯೋಧ್ಯ ಪ್ಲೀಸ್ ಪ್ಲೇಯರ್ಸ್ ಗಾಡ್ ಲಾರ್ಡ್ ಶ್ರೀರಾಮ. ಎಸ್ ಅಯೋಧ್ಯೆ ಎರಡು ದೂರ ಉಂಡಾಗ ಮಸ್ತ್ ದೂರ ಉಂಡು. ಇರೋ ಮೊಬೈಲ್ ಫೋನ್ ಯೂಸ್ ಮಲ್ಪುನ ಮೋಟೋ 50 Pro ಎಡ್ಜ್ ಎಸ್ 100%. ಹಾಯ್ ಅಕ್ಕ. ಹಲೋ ಸುಕೇಶ್ ಕುಲಾಲ್. ಹಾಯ್ ಅಕ್ಕ ಇಂಚೊಲ್ಲರು ಚಾಂಡ್ ನಾನು ಐರ್ನಾಂಡೆ ನಾನು ಹೋಗ್ತೀನಿ ಬಾಯ್ ಹೋಗಿ. ಥ್ಯಾಂಕ್ ಯು ಲೈವ್ ಬಂದದಕ್ಕೆ. ಹಾಯ್ ಆದರ್ಶ್ ಪೂಜಾರಿ ಹಾಯ್ ಹಲೋ. ದಾನಪ್ಪ ಎಲ್ಲಿ ಇಚ್ಚೇರು ಬೋರ್ ಆಪು ಇದು ಮೂಲಕ ಕೆಲವರ ಕ್ವಶನ್ಸ್ ಮಾತಾಗಿನ ಮಾತೆಲ್ಲ ಬರ್ಪೇರ ಕ್ವಶನ್ಕಿಂದನೇ ಎಲ್ಲ ಬರ್ಪು ಅಂದಿಸಿಸ್ ಆಂಡ ಇತ್ತದ ಮ್ಯಾರೇಜ್ ಲೈಫ್ ಪೂರಾ ತುನಗ ಡೈವರ್ಸ್ ಆವು ಪೂರಾ ತುನಗ ಮನೆ ಬೋಡು ನಮ್ಮೆದಿ ಮಸ್ತ್ ಬೋಡು ಇನ್ನು ಅಂದಿ ಐತೆ ಇನ್ನ ಗೊತ್ತೈತೆ ಪೋಡಿಗೆ ಆಪನು ಮದ್ಮೆಯರಿಗೆ ಪೋಡಿಗೆ ಆಪನು ಮಾತೆಲ್ಲ ಅವೇ ಪನ್ಪಿನಿ ಡಿವೋರ್ಸ್ ಆಪನು ನೆಮ್ಮದಿಜ್ಜಿ ಉಂದೆ ಬೊಕ್ಕ ಕನನೇನು ಬುಡೇದಿ ಕೇರ್ಪುನ್ಗೆ ಬುಡೇದಿನ ಕನನೆ ಕೇರ್ಪುನ್ಗೆ ಯಪ್ಪ ಅಂಚ ಬತ್ತ ಆಪುಣ ಅಂದ ಎನ್ನು ಮಾರ ನಮ್ಮ ಕೊಂಚೂರು ಕಿನ್ನೆ ಕಾಯನಗನೆ ನೆತ್ತಿಗೆ ನಂಗೆ ಮಂಡೆ ಚಾಪುಂಡು ನನ್ನ ದಾದನ ಮಾರೆ ಆತ ಕೆರ್ಪುನ ರೇಂಜಿಗೆ ಮಾತ ಬರ್ಪಿರತ್ತ ಬ್ಯಾಂಗ್ಳೂರು ಸೈಡ್ ಕೂಡ ಜಾಸ್ತಿ. ಹರ್ಷ ಬಿ ಪೂಜಾರಿ ಹಾಯ್ ಹಲೋ. ಚಾಂಡೆ ಚಾಂಡ್ ಇರ್ನಾಂಡೆ ಏತು ಕೊರಿಯರ್ ಮೊಬೈಲ್ ಫೋನ್ಗೂ ಯಾನು ನವಂಬರ್ 4ಗೆ ತೊಂದೆನ ಬರ್ಡೇ ದಾನಿ ಮೇಲ್ ಕೊರ್ನಿಯ ಪನ್ನಿದ್ದಾನ. ಸೊ ಅವಕ್ಕೆ ಏದು ಗೊತ್ತಾ 30 ಕೊಡ್ತಾ 30 ಅಂದು ಐಟು 10 ನಮ್ಮ ಕ್ಯಾಶ್ ಕೊಡ್ತೀನಿ
ಬೊಕ್ಕ ಈ 17 ಹಾಂ ಹಾಂ ಅಂದ ಹಾಂ 10 ಕ್ಯಾಶ್ ಕೊಡ್ತೀನಿ ಅಂದು 17 ಇರುವ ಒಂದು ಲೋನ್ಸ್ ಮಲ್ತೀನಿ ಎನ್ನ ಕ್ಲಿಯರ್ ಆಂಡವು ಲೋನ್ ಕ್ಲಿಯರ್ ಮಲ್ತೇನೆ ಒಂದು 5 ತಿಂಗಳು ಕ್ಲಿಯರ್ ಮಲ್ತೆ ದಯಪಂಡ ಏನು ನವಂಬರ್ದು ದೆತ್ತೊನ್ನಿ ತಿಂಗಳಿಗೆ 2,000 ಮುಜ್ ಕಟ್ಟೊಂಬತ್ತೆ ಅಂದರೆ ಅದನ್ನು ಬೇಗ ಕ್ಲಿಯರ್ ಆಯ್ತು. ಚಾಂಡ್ ಭವಿತಾ ಕುಮಾರ್ ಹಾಯ್ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಪ್ಲ್ಯಾನ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಕೆಲವು ಮತ್ತು ಪ್ಲ್ಯಾನ್ಸ್ ಉಂಡು ಐಕ್ ಮತ್ತು ನಿಗುಲೇ ಸಪೋರ್ಟ್ ಮಲ್ಪೋಡು ಇದು ಸಪೋರ್ಟ್ ಮಲ್ತಾರೆ ನಿರ್ದು ಜಾಸ್ತಿ ಅಂದಾಲಕ್ಕೆ ಏನು ಜಿ ಎಂಕ್ ನಿನ್ನ ಹಿಡಿದು ಜಾಸ್ತಿ ಎಂಕ್ ಸಪೋರ್ಟ್ ಸಿಕ್ಕುದುಂಡು. ಹಾಯ್ ಆಂಟಿ ಇನ್ನಗ ಮಿಲ್ಕ್ ನಿಮ್ಮ ಹಾಯ್ ಆಂಟಿ ವಾ ಸಾರಿ ಇಚ್ಚಿರಾ ಅಣ್ಣೆ ಕಟೀಲು ಪೋತ್ತೇರೆ ಬಿಡುದು ಸತ್ಯ ಪಂಡರ್ಸಿಸ್ ಓಲಾ ಆಂಡಲ ಕೆರಿಯರ್ ಪಂದ ಅಂಡ ಎನ್ನ ಹಸ್ಬೆಂಡ್ನ ಮಂಡೆ ತಿನ್ನರೆ ಸ್ಟಾರ್ಟ್ ಮಲ್ಪುವೆ ನಮಕ್ ಚೂರು ಕೈಕ್ ತಾಗಂಡ ಬೇನೆ ಹಾಕೊಂಡು ಕೆರೆ ಬೇಜಾರು ಹಾಕೊಂಡು ಅಕುಲು ಎಂಚಬ್ಬೆ ಕೆರಿಯರ ಪಂದ ಅಂದು ಜಿಂಡಲ್ಲ. ಹಾಯ್ ಹಲೋ ಹಾಯ್ ಬ್ಯೂಟಿ ಗುಡ್ ಮಾರ್ನಿಂಗ್ ಡಿಯರ್ ಹೆಲೋ ವೆರಿ ಗುಡ್ ಮಾರ್ನಿಂಗ್ ಪ್ಲೀಸ್ ಗಿವ್ ಮೀ ಒನ್ ಫ್ಲೈನ್ ಪ್ಲೀಸ್. ಬೊಕ್ಕ ಈರ್ ಮಧು ದೀಪಾರ ಇರಿಗೆ ಒಂಚೂರು ಮರಲ ಡಾರ್ಕ್ ಲಿಪ್ಸ್ ಇತ್ತು ಕೂಡಲೇ ನಮ್ಮ ಮಧು ದೀಪಾರಂದ ಅರ್ಥನ ಡಾರ್ಕ್ ಲಿಪ್ಸ್ ಏರೆಗ್ಲೇ ಇಪ್ಪುಜ ಮರಲೇ ಲೆಕ್ಕ ಬರ್ತೇನು ಮಾರೆ ಮೇಕ್ ಓವರ್ ಬರ್ಪುಂಡ ಅತ್ತೆ ಇರ್ನ ವೇಟಿಂಗ್ ಮೇಕ್ ಓವರ್ ಬರ್ಪುಂಡು ಅತ್ತೆ ಇರ್ನ ವೇಟಿಂಗ್ ಎಂಚ ಗೊತ್ತಾಂಡಿರೇಗ. ಕೃತಿಕಾ ಬಿರ್ವಾಸ್ ಹಾಯ್ ಪನೋಚ್ಚಿ ಇರೆಗ್ಲ ಪನೋಚ್ಚಿ ಅವೇ ಕಾನ್ಸೆಪ್ಟ್ ಟೀಮ್ದರ್ ಇರೆಗ್ಲ ಪನೋಚ್ಚಿ ಎನ್ನ ಸಬ್ಸ್ಕ್ರೈಬರ್ ಮತ್ತು ಅವು ಎನ್ನ ಸರ್ಪ್ರೈಸ್ ಕೊರಡೋದಿಲ್ಲ ಪನೋಡ್ಸೀರ್ ಮತ್ತು ಇಂಚಿ ನೀರು ಲುಕ್ಸ್ ಟು ಹಾಟ್ ಮಲ್ಲೆ ಮಿಸ್ಸಿ ಮಣ್ಣು ಕೆತ್ತಂಡು ದೀಪಂದ ಬಿಡೋರ. ಕುಷ್ಮಿತಾ ಎನ್ ಹಾಯ್ ಹಲೋ ಲೈವ್ ಮುಗ್ಗಿ ಮತ್ತು ಮಾತೆಲ್ಲ ಬರ್ಪೆ ಅಯ್ಯೋ ಯಾ ಲೈವ್ ಬೋಯ್ಜತ್ತ ಬೊಕ್ಕ ಈ ಲೈವ್ ಪೋಸ್ಟೇ ಪಾಡ್ದಾರ ಪೋಸ್ಟ್ ಪಾಡ್ದಾಯನ ಬರನ್ ನಕ್ಲಡ ಮಾತಾಡಲ್ಲ ಕೋಪ ಲೈವ್ ಮುಗಿದ ಇವಾಗ ಮಾತಾಡಲ್ಲ ತೂಪೇರು ಬಿಕಾಸ್ ಈದ್ ಪೂರ ಆಯರ ಜನ್ರೇಷನ್ ಮಸ್ತ್ ಫಾಸ್ಟ್ ಲೆಸಿಸ್ ಐಕ್ ಯಸ್ ಅವಂಗೆ ಪನ್ಯ ಸತ್ಯ ಜನ್ರೇಷನ್ ಮಸ್ತ್ ಫಾಸ್ಟ್ ಉಳ್ಳೇರು. ನಾನು ನಮ್ಮನ ಜೋಕ್ ಬತ್ತಿ ಬೋಕಿನ ಕಥೆನ ಮಾರಿ ಜಸ್ಟ್ ಬ್ಲಾಕ್ ಮಲ್ಪಲೆ ನೆಗೆಟಿವ್ ಕಮೆಂಟ್ಸ್ ಮಲ್ಪಿನಾಕ್ಲಿ ನಮ್ಮ ಎಡ್ಡೆ ಮೆಸೇಜನ್ನು ಓದಾರ ಪೋಪು ಇಂಕ್ಲೇ ಮರ್ಲಾಕ ಸದಾಶಿವ ಯಾನು ವೈಶು ಎನ್ನ ಫುಲ್ ಪುದರ್ ಪನ್ಲೆಗೆ ವೈಷ್ಣವಿಯ ಯಸ್ ವೈಷ್ಣವಿ ಗೊತ್ತಾಂಡ್ ಸದಾಶಿವ ಅಂತೂ ನಂಗನೇ ಗೊತ್ತಾಂಡ್ ಇದಾಗಿ ಯೂಸರ್ ನೇಮ್ ಸದಾಶಿವ ಅಂದಿತ್ತ ವೈ ಯುವರ್ ಬ್ರದರ್ ನೇಮ್ ಆರ್ ಯುವರ್ ಬಾಯ್ ಫ್ರೆಂಡ್ ನೇಮ್ ಅದು ಏರ್ನಲ್ಲ ಅದಿಪ್ಪು ಹೆಂಗೆ ಗೊತ್ತಿಜ್ಜಿ ಏನಕ್ಕೆ ದೀತಾರ. ಹಾಯ್ ರೋಸ್ಲೀನಾ ಮಲ್ಲಿಕಾ ಗುಡಿಗಾರ್ ಹಾಯ್ ಹಲೋ ಸಿಸ್ಟರ್. ನೆಟ್ ಏನೊಂದು ಕ್ವಶನ್ ಕೇಂದ್ರ ನೆಟ್ ಈತ ಜನ ಉಳ್ಳಾರತ್ತ ಗರ್ಲ್ಸ್ಗೆ ಮಾತ್ರ ಈತ ಜನ ಉಳ್ಳಾರತ್ತ ಈಗ ಮ್ಯಾರೇಜ್ ಆದ ದಿಪ್ಪಡ ಅಥವಾ ಬೇಲೆ ಪಂದೆ ಕುಲ್ದು ನಗುಲು ಏತ ಜನ ಉಳ್ಳಾರು ಪನ್ನೆ ಕೊಂಜಿ ಪಲ್ಲೆ ಪಂಡನಿಗ್ಲಿ ನಾನು ಪನೋ ಏಕೋಸ್ಕರ ಇರೀಗ ಆಯ್ನಾತ ಬೇಗ ಸಿಲ್ವರ್ ಬಟನ್ ಬರಡು ಅಯ್ಯೋ ಸಿಲ್ವರ್ ಬಟನ್ ಬರೆಗ ಸುಮಾರು ಟೈಮ್ ಬೋಡು ಇದು ಬೇಗ ಬರೋದು ಏತ್ ಟೈಮ್ ಮಸ್ತ್ ಐಕೇಂಚಿ ನಾವು 1,00,000 ಮುಟ್ಟ ವ್ಯೂಸ್ ಹಾಕೊಂಡ್ಬಿಡ್ಚ ಇದು ಬೇಗ ಬರ್ಪಿಚು. ಐ ಆಮ್ ಡಿಗ್ರಿ ಸ್ಟೂಡೆಂಟ್ ಅಕ್ಕ ಯಾಕೆ ಎಸ್ ಕರೆಕ್ಟ್ ಡಿಗ್ರಿ ಸ್ಟೂಡೆಂಟ್ ಬತ್ತು
ಕೊಪ್ಪನ ಪುದರ್ ಬಾ ದಾದಾ ಕೊಪ್ಪನ ಪುದರೇ ಇಪ್ಪಡಿ ಇಪ್ಪಡ ಐ ಆಮ್ ಡಿಗ್ರಿ ಸ್ಟೂಡೆಂಟ್ ಅಕ್ಕ ಎಸ್ ರಿಯಲಿ ವಾಟ್ ಮೇಡ್ ಯು ಟು ಓಪನ್ ಯೂಟ್ಯೂಬ್ ಚಾನಲ್ ನಾನೇನು ಮಾಡಲಿಲ್ಲ ಓಪನ್ ಮಾಡಿದೆ ಅಷ್ಟೇ ನಾನೇನೂ ಅದಕ್ಕೆ ಪ್ರಿಪೇರ್ ಮಾಡಲಿ ಐ ಆಮ್ ನೌ ನಾಟ್ ವರ್ಕಿಂಗ್ ಬಿಫೋರ್ ವರ್ಕಿಂಗ್ ಇತ್ತದಾಲ ಬೇಲೆ ಅಂತ ನಿಜರಾ ಎಂಕ ಬೇಲೆ ಉಂಡು ಆಂಡ ಇಲ್ಲಡಿ ಐ ಅವು ಇಲ್ಲಡ್ ಬೇಲತ್ತ ಅವತ್ತು ಪನ್ನ ಇಲ್ಲಡ್ ಬೇಲೆ ಎಂಕಲ್ಲ ಉಂಡು ಸೊ ಏರೆಗ್ ಬೇಲೆ ಇಜ್ಜಿ ಅಗುಲ್ ಪನ್ಲೆ some health issues I quit my job next year ದಾದಂಡಲ ಚಾನ್ಸ್ ತಿಕ್ಕಂಡ ಈ ಜಾಬ್ ಮಲ್ಪುವರ ಅಂದು ಪನ್ಲೆಂಕ್ ಗುರುಶೆಟ್ಟಿ ಹಲೋ ನಮಸ್ಕಾರ ಮರೆ ನಮಸ್ಕಾರ ಗುರುಶೆಟ್ರೆ ಅಶೋಕಾಚಾರ್ಯ ಮಸ್ತ್ ಮಿಸ್ಸಿಂಗ್ ಸಂಜನ ಪಾಪಾರು ಡೆಲಿವರಿ ಎಂದೇಟುಳ್ಳೇರು ಎಂಚೊಳ್ಳಾರು ಮಹಾಪರಬ್ ಪನಂದೆ ವೈದಾರು ಪಣಂದೆ ಬರ್ಪುಜಾನ್ ಪೋಸ್ಟ್ ಪಾಡ್ದೆ ಈ ರೀತಿ ಪೂಜಾರ್ ಪನ್ಲೆ ಎನ್ನ ಸಬ್ಸ್ಕ್ರೈಬರ್ ಡೈಲಿ ಲೈವ್ ಬರೋಂದಿತ್ತೇರು ಸಂಜನ ಪಂದಿಗ್ಲಿ ಗೊತ್ತಿಪ್ಪು ಆ ರೀತಿ ಹಾಸ್ಪಿಟಲ್ ಡುಳ್ಳೇರು ಡೆಲಿವರಿ ಎಂದೇಟು ಸೊ ಅವ್ರಿಗೆ ಮಾತೆಲ್ಲ ವಿಶ್ ಮಲ್ಪಲೆ ಮಾತೆರ ಪ್ರೇ ಮಲ್ಪಲೆ ಅವರಿಗೆ ಸೇಫ್ ಆದಾರ ಡೆಲಿವರಿ ಅವಾರ್ಡ್ ಬಂದು ಈಗೆಲ್ಲ ಲೆಕ್ಕಾನೆ ಪಾಪ ಡೈಲಿ ಲೈವ್ ಬರೋನಿತ್ತೇರು ಇನ್ನು ಇಜ್ಜಿ ಇರ್ತಲೆ ಶೆಟ್ಟಿ ಹಾಯ್ ಬವಿತಾ ಕುಮಾರ್ ಅಕ್ಕ ಪನ್ಲೆ ಬವಿತಾ ಕುಮಾರ್ ಸಾರಿ ಎಂಕ ಬೇಲೆ ಇಜ್ಜಿ ಇದಕ್ಕೆ ಬೇಲೆ ಇಜ್ಜಾ ಏನು ಟೈಮ್ ಬರ್ನ ಪನ್ಪೆ ಇತ್ತ ಪನ್ಪುಜಿ ಏರಿನ ಮದ ಬೇಲೆ ಇಜ್ಜಿ ಡೈಲಿ ಲಾಕ್ಸ್ತು ಒಂದು ಪ್ಲಾನಿಕ್ಲಿ ಒಂದಿನ ಪನ್ಪೆ ಹೌದಾದನ ಪಂಡ ಇನ್ನೊಂಜಿ ಉಂಡು ಅವು ಮಾತೆರೆಗಳ ಉಂಡ ಇನ್ನು ನಂಗೆ ಗೊತ್ತಿಜಿ ಒಂಜಿ ಒಂದು ಐಕೇನು ನನಗೆ ಪನ್ಪೆ ಹಿಂಗೆ ಕನ್ಫರ್ಮ್ ಗೊತ್ತಿ ಪಂದನಿಗ್ಲೇ ಪನ್ರೆ ಆಗ್ತದ ಅಂಚಲ್ ದಾದಲ ಇಜ್ಜಿ ಇಂಕ ಬೇಲೆ ಇಜ್ಜಿ ದುಂಬು ಪೋಂದಿತ್ತೆ ಆಫ್ಟರ್ ಡೆಲಿವರಿ ಪೋತುಜ್ಜಿ ಬಾಲೆ ಎಲ್ಲಿ ಅಂಚ ಇಲ್ಲಾಡಿ ಅಂದೆ ಚೈತ್ರ ಜೋಗಿ ಹಾಯ್ ಅಕ್ಕ ಇಂಚೊಲ್ಲರಕ್ಕ ಹುಷಾರ್ ಲೈರ್ ಇಂಚೊಲ್ಲರು ಸೆಡ್ ಹಾಯ್ ಚೈತ್ರ ಹಾಯ್ ಅಕ್ಕ ದಾನೆ ಸುಜ್ಜಿಜ್ಜಿ ಎನ್ನ ಸುದ್ದಿಜ್ಜು ನಿಗಲೇ ಇಜ್ಜರಿ ಎಲ್ಲ ನೌ ಐ ವಿಲ್ ಶೇರ್ ಯು ಗುಡ್ ನ್ಯೂಸು ನಿರಿಗೆ ಆಯ್ನಾತ್ ಬೇಗ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ಪೆ ಓಕೆ ಇತ್ತೆ ಮಾತಾಡ್ನಲ್ಲ ಬರೋನುಂಡು ಅಯ್ಯೋ ದಿನಕ್ಕೊಂದು ಮೆಸೇಜ್ ಹೆಂಗೆ ಒಂದು ಸಬ್ಸ್ಕ್ರೈಬರ್ಸ್ನಾಗಲ್ಲ ಪೊಣ್ಣುಲ್ಲನೆ ಜಾಸ್ತಿ ಮಾತನ್ನ ಹಾಯಕ್ಕ ಯಾನಿನ ಸಬ್ಸ್ಕ್ರೈಬರ್ ಹಾಯಕ್ಕ ಇನ್ನ ಏನು ಸಬ್ಸ್ಕ್ರೈಬರ್ ಎಂಚೊಲ್ಲರಕ್ಕ ಎಂಕ್ಲಿಲ್ಲಗ್ ಬಲೆಕ್ಕ ಮಾತಲು ಒಂಜೆ ಕೋರ್ಸ್ ಓದೆತ್ತೊಂದಿ ನೀರು ಯಾನ ಜರ್ನಲಿಸಮ್ ಶೆಟ್ಟಿ ಓಕೆ ಪ್ರತೀಕಾ ಅಂದ ಈಗ ಇತ್ತ ಬೆಲೆ ಪೊಂದಿಲ್ಲನ ಅಡೆಗಿ ಸೂಪರ್ ಮಾರ್ಕೆಟ್ಗೆ ಯಾನ್ ಸೂಪರ್ ಅಕ್ಕ ಓಕೆ ಅರ್ಧ ಗಂಟೆ ಜಲ್ಲೆ ಲೈವ್ ಅಕ್ಕ ವೈ ಇಕ್ರ ಗಂಟೆ 11:30 ಲೈವ್ ಲಾಸ್ಟ್ ಇಂಕ್ ಬೇಲೆ ಉಂಡು ಕೋರಿ ಕಡೆದಿಯರ ಪಂತೆರ ತಮಾಮಿ ಕಡೆದಿಂದ ಬೇಗ ವನಸ್ತು ಮಲ್ಪರೆ ಆಪು ಅಂಚಾದ ಹಾಯ್ ಹಲೋ ಚೈತ್ರ ಜೋಗಿ ಚಾಂಡಯ್ಯಕ್ಕ ಚಾಂಡ್ ಇರ್ನಾಂಡೆ ಶೆಟ್ಟಿ ಸೆಡ್ ಹಾಯ್ ಹೆಲೋ ಲೈಕ್ ಏರ್ ಮಂತೊಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಪಣಂದೆ ಕೆಲವು ಜನ ಲೈಕ್ ಮಾಡ್ತಾರೆ ಇಂಟು ನಮಸ್ತೆ ಖುಷಿ ಆಗ್ಬೇಕು ಯಾನ್ ಐಕೆ ಅಣ್ಣೆ ಲೈಫ್ ಅನ್ಎಕ್ಸ್ಪೆಕ್ಟೆಡ್ ಯಾನು ಟು ಪ್ರೆಗ್ನೆನ್ಸಿ ಲಾಸ್ಟ್ ಐ ಬೊಕ್ಕ ಮಸ್ಟ್ ಟೆನ್ಷನ್ ಇತ್ತೆ ಅಂದ ಅಬ್ಬಾ ನೀವು പൊടിയപ്പം നിങ്ങളഞ്ചോട് പറഞ്ഞു പിന്നീച്ചിൻ്റെ ಬಗ್ಗೆ വരും ನೆಕ್ಸ್ಟ್ ರಡ್ಡು ಪ್ರೆಗ್ನೆನ್ಸಿ ಲಾಸ್ ಅಂಡೈರಿಗೆ ಸೊ ಇತ್ತೀರಿಗೆ ಬಾಲೆ ಉಂಡಾ ಸಾರಿ ದಾದಲ್ ಬೇಜಾನ್ ಪೋಚಿನಿ ಕಿಶಿಯಸ್ ಹುಷಾರಸ್ ವೈಷ್ಣವಿ ಕಿಣಿ ಹುಷಾರಸ್ ಇನಿ ಕೊರಿಯಾ ಲೈಕ್
ಹಾ ಅಂಡಕ್ಕ ಚಾ ಪರ್ದಾಂಡ ಎನ್ನಾಂಡ್ ಇರ್ನಾಂಡೆ ಚಾಂಡ ಮಾತ ಬರ್ಪ ವನಸ್ಗು ಬಲ್ಲೆ ಬಲೆ ಯಾನವರ ಪನ್ಯತ ಫುಲ್ ಸಬ್ಸ್ಕ್ರೈಬರ್ ನಾನು ಮೀಟ್ ಮಲ್ಪೊಡೊಂದು ಒಂಜಿ ಟೈಮಿಂಗ್ಸ್ ದೀಪ ಈ ಪಾಂಡಲ ಒಂಜಿ ಡೇಟ್ ದೀಪ ಸೊ ಅಪ್ಪ ಮಾತೆರ್ಲ ಬಲೆ ಒಟ್ಟಾಕ ಅಣ್ಣ ಖಾಲಿ ಸಂಜೆ ಬೈಲೂರು ಆಯಿಲವೆಕ್ಕ ಆ ಬೈಲೂರಂತೂ ಬೋಂತ ಅಸ್ತಕ್ಕೆ ದಾನ್ಪಡೆಲ್ಲ ಬೈಲೂರು ಬೈದೇರಂತ ಕೇಂದಿತ್ತೀರಿ ನನ್ನ ಹಸ್ಬೆಂಡ್ ಯಾಪಲ್ಲ ಬೈಲೂರುಡೆ ತಿರ್ಕೊಂಡಿಪ್ಪೇರು ಬೊಕ್ಕ ಮಾಮಿ ಎಂಚುಳ್ಳೇರಕ್ಕ ಹುಷಾರ್ಲೇರು ಯಾಕೆ ಇಷ್ಟು ಚಂದ ನೀವು ನನಗೆ ಗೊತ್ತಿಲ್ಲ ನಾನಷ್ಟೇ ಹೇಳುವಷ್ಟೇನು ಚಂದ ಇಲ್ಲ ಹರೀಶ್ ಎಡಿಟಿಂಗ್ ಹರೀಶ್ ಕುಮಾರ್ ಸೆಡ್ ಹಾಯ್ ಹೆಲೋ ತಾರಾನಾಥ್ ಪೂಜಾರಿ ಹಾಯ್ ಸೆಡ್ ಹಾಯ್ ಹೆಲೋ ಸೂನ್ ಐ ವಿಲ್ ಶೇರ್ ಯು ಗುಡ್ ನ್ಯೂಸ್ ಏ ಆಯ್ನಾತ್ ಬೇಗ ಗುಡ್ ನ್ಯೂಸ್ ಶೇರ್ ಮಾಡ್ತೀವಿ ಸೈನ್ಸ್ ದೇತೊಂದಿನ ಅತ್ ಬಿ ಎ ಕೌಚ ಕಸನೆ ವೈಷ್ಣವಿ ಕಿನಿ ಕಾಣ್ ಮಣ್ಕಳ್ಳಿ ಮಕ್ಕ ಕೌಚಕ ಚಿತ್ರಾನ್ನ ಕೋರಿಯಾ ಕಿನಿ ಓಕೆ ಸಾರಿ ಮತ್ತೆ ನನ್ನ ಮೆಸೇಜ್ ಓದ್ನಾಗ ಮಂಡೆ ಹಾಳ ಕೋರಿಯಾ ಅಂದ್ ಕೋರಿ ಈಗಿನ ಲವ್ ಸ್ಟೋರಿ ಪಂತಿಜ್ಜರು ಇಟ್ಟ ಪನ್ಲೆ ಎನ್ನರ್ದು ಅವ್ವಾಂಡಲ ಏತರ್ದು ಅವ್ವಾಂಡಲ ಪನ್ಲೆ ದೇವರೇ ಎನ್ನನ್ನು ಗುರ್ಪಿಸಿರತ್ತ ಮೊಂಗಲ್ ಲವ್ ಸ್ಟೋರಿಡು ಯಾನಿಗ್ಲಿಗೆ ಈನ ಪಣ್ಣ ಒಂದಿನ ಲವ್ ಸ್ಟೋರಿ ಪಂಡ್ರೆಗಂದೆ ಸೆಕ್ಷನ್ ದಿಪ್ಪದ ಯಾಕಂಡ ಎಂಕ್ ಫುಲ್ಲು ಟೈಮ್ ಬೋಡು ಅಂಚನೆ ಫುಲ್ಲು ನೆಟ್ಲ ಬೋಡೈಕ್ ಎಂಕ್ ಲೈವ್ಡ್ಲ ನೆಟ್ ಪೋಪುನ್ ಗೊತ್ತಾ ನಿಕ್ಲೆ ಈನಂದ ನಿಗಲು ಲೈವ್ಡ್ಲ ನೆಟ್ ಪೋಪುನ್ ಕೂಡ ಲೈವ್ ಆಯ್ ಬೊಕ್ಕ ಅಪ್ಲೋಡ್ ಅವರೆಗ್ಲ ನೆಟ್ ಪೋಪುಂಡು ಎಂಕ್ ಯಾನು ಈ ಸರಿ ಏನಾಯ್ತನ್ ಗೊತ್ತಾ ಎನ್ನ ಹಸ್ಬೆಂಡ್ಗೆ ಯಾನ್ ರಿಚಾರ್ಜ್ ಪಾಡ್ಯ ಸೊ ಅರ್ನ ಪಾಡ್ನಂಗೆ ಎಂಡ ಕಾಸಿತ್ತೇನೆ ಯಾನ್ ಪಾಡ್ಯಾರಿಗೆ ಎನ್ನ ಖಾಲಿ ಅನ್ನಾಗ ಅದು ಕಾಸಿತ್ತಿಜ್ಜಿ 390 ಪಾಡಿಯ 390 ಪನ್ಪರ್ 390 ಅವಳ ಪಾಡ್ನಿ ಇಂಕ ಕಮ್ಮಿ ಅಂಡ್ ಎಂಕ್ ಪಾಡೋಡಂದ 450 480 ಪಾಡೋಡು ಅಪ್ಪಾಗ ಇಂಕ 3 GB ಸಿಕ್ಕೊಂಡು 3 GB 2 GB ಇಂಕ ಅಪ್ಲೋಡ್ ಪೋಪುಂಡು ದಿನೋಲ ವೀಡಿಯೋ ಮಾತ ಖಾಲಿ 1 GB ಕಾಂಡಿಡ್ದು ಬಯ್ಯ ಮುಟ್ಟ ಎಡಿಟಿಂಗ್ ಮಾಡ್ತಾರೆ ಬೈತಕ್ಕಲ್ನ ವೀಡಿಯೋಸ್ ಹೆಂಗೆ ಎನ್ನ ಫೇವ್ರೇಟ್ ಆಯ್ನಾಗಲ್ಲ ವೀಡಿಯೋಸ್ ಮತ್ತೆ ಹೆಂಗೆ ತೋಡು ಆಗಲ್ಲ ತೂನಂದ್ರೆ ದಿನ ಇಡೀ ಪೋಪು 3 GB ಬೋಡು ಇಂಕ 3 GB ಅಂತ ಕಂಡಿದ್ದ ಬೋಡು ಒಂದಂಚತ್ ಈ ಸರಿ ಪಾಡ್ನೇ 2 GB ಹೆಂಗೆ ಕಾಂಡೆಗೆ ಒಂದು ವೀಡಿಯೋ ಅಪ್ಲೋಡ್ ಮಲ್ಪನಾಗ ನನ್ನ 2 GB ಗೋವಿಂದ ಇತ್ತೆ ಅಂಚನೆ ಹಾಕೊಂಡಿತ್ತೆ ಇದು ಕೊಟ್ಟು ಬರ್ತದೆ ಏನಿತ್ತೆ 11 ಎಂಡು ಮಲ್ಪೆ ಖಂಡಿತ ಇಜ್ಜಿನೆಂಕ್ ನೆಟ್ ಇಜ್ಜಿ ಖಾಲಿ ಫುಲ್ ಐಟ್ಲ ಕೂಡ ಕೇನೊಂದಿಲ್ಲ ಕೆಲವು ಜನ ಇನ್ನು ವೀಡಿಯೋ ಪಾಡ್ಲೆ ಅಂತ ಕೇನೊಂದಿಲ್ಲರು ತುಕ್ಕ ಏತು ಜನ ಓಟ್ ಮಲ್ಪುವರು ಇನಿ ವೀಡಿಯೋ ರೆಡಿ ಉಂಡು ಸಿಂಪಲ್ ವೀಡಿಯೋ ಎರಿಗೆ ಮಾತ ಬೋರ್ಡ್ ಇನಿ ಬೊರ್ಚಿ ಇನಿ ಲೈವ್ ಮಲ್ದಾರತ್ತೆ ಎಲ್ಲೆ ಪಾಡ್ಲೆ ಅಂದಿತ್ತಂದ ಕಮೆಂಟ್ ಮಲ್ಪಲೆ ಎಲ್ಲೆ ಪಾಡುವೆ ಏರ್ನ ಓಟ್ ಜಾಸ್ತಿ ಬರ್ತಿಂತುಕ ಹಾವು ಬೈಲೂರು ದಕ್ಕೊಂಡು ಓಕೆ ಸಿಸ್ಟರ್ ಅವೇ ಸಿಸ್ ಐಕೆ ಪನ್ನ ಮನಿ ಬೊಕ್ಕ ನೆಮ್ಮದಿ ಇಂಪಾರ್ಟೆಂಟ್ ಸಿಸ್ ಎಸ್ ಮನಿ ಬೋಡು ಬಟ್ ಇತ್ತದ ಕಾಲಡೆ ಇಂಚಾತನ ಪಂಡ ದುಡ್ಡೇ ಪೂರ ಆತನ ನಮ್ಮ ದುಡ್ಡಿಜ್ಜಂದೆ ನಮ್ಮ ಜೀವನ ಮತ್ತೊಂದು ಇಜ್ಜನ ಮಜಾ ಏನೋ ಗೊತ್ತಾ 2 ಜನ ಸೇರ್ದು ಬೆಂದು ಜೀವನ ಮಲ್ತದು ಒಂದು ಎಡ್ಡ ರೇಂಜ್ ಪೋಡು ಅವತ್ತು ಖುಷಿ ಓಲ ಇಚ್ಚಿ ಎಂಕಿತ್ತೆ ಇಂಚಾಯಿನೈಕ್ಲ ಕೆಲವರ ಮಸ್ತ್ ಬೇಜಾರಪ್ಪುಂಡು ಸೊ ಕೆಲವರು ಅನ್ಸು ನೀನು ಗೊತ್ತಾ ಬೇಗಕ್ಲಿಂತು ನಂಗೆ ಶಾಗು ಸೆಟ್ಲ್ ಆಗ್ತಿರ ತಗಲ್ನ ಲೈಫ್ ಎಂಚೊಂಡತ್ತ ಇದು ಪೊರ್ತು ಬೇತಗಳು ಮತ್ತು ಹನಿಮೂನ್ ಪೋಂದಿಪ್ಪೇಳತ್ತ ಬೇತೆ ಮತ್ತು ಪ್ಲೇಸ್ ಪುರ ಪಂದಿನ್ನುಂಡು ಅವು ನಮಗೆ ಎನ್ನುಂಡು ರಿಯಲ್ ಅದು ಬಟ್ ಬೊಕ್ಕೊಂಚು ಕಡಿಕೆ ಎನ್ನುಂಡು ಆ ದುಡ್ಡಿಬ್ಬನಾಗ್ಲಿಗೆ ದಾನೈತೆ ನೆಮ್ಮದಿಂಡ ದಾಲಲ್ಲ ಇಚ್ಚಿ ನೆಮ್ಮದಿಲ್ಲ ಇಚ್ಚಿ ದಾಲ ಇಚ್ಚಿ ಹಾಕೊಂಡು ಕೆರ್ಪುನು ಒಂದೇ ಅವನುಂಡು ಐಡ್ದು ಕೂಡ ಕೊಡೋರು ಅನ್ಸುಂಡು 2 ಜನ ಸೇರ್ದು ಬೆಂತದು ಒಂದು ಎಡ್ಡೆ ಇಲ್ಲು ಮಾತು ಎಡ್ಡೆ ಕಾರ್ಗೆ ತಂದು ಅವೊಂಜಿ ನಮ್ಮ ಬಂಗವರ್ದು ಬತ್ತಿನ ಒಂದು ಮಾತ ಏತು ಖುಷಿ ಆಪುಣತ ಬೊಕ್ಕಲ ಒಂಜಿ 4 ಜನ ಪಾತೆರ್ನಗಳು ಖುಷಿ 2 ಜನ ಬೆಂತದು ಮಲ್ತೆರತ ಅವು ಪಾತೆರ್ಲಕ್ಕಿಂದಲ್ಲ ಖುಷಿ ಆಪು ಸೊ ಅವು ಮಾತ್ರ ಪಿಕ್ಚರ್ದ ಲೆಕ್ಕ ಆಗ್ತದೆ ಪಿಕ್ಚರ್ದು 1 ನಿಮಿಷ ಆಪು ಪೂರಲ್ಲ
ಈತ ಬಡವೇರಿ ಪೇರು ಬೊಕ್ಕ ಶ್ರೀಮಂತರ ಪೇರು ಪೂರಲಾಪ ನಮ್ಮನ ಆವುಡು ನಂಡ ವರ್ಷ ಇಡಿಬೋದು ಲೈಫ್ ಇಡಿಬೋದು ನಮಕ್ ಅವು ನಮ್ಮನ ಕೈ ಟಿಪ್ಪು ನಮ್ಮ ಏತ್ ಬೇಗ ಮಲ್ತೊಂಬ ಪನ್ ಎನ್ನ ತುಲೆ 24 ಗಂಟೆ ಒಂಜಿ ಬೇಲೆ ಎತ್ತಂಡ ಬೊಕ್ಕೊಂಜಿ ಬೇಲೆ ಹೆಚ್ಚಿ ಇಂಚ ಪನ್ನಾಗ ಅವ್ರು ಒರಿಯೆ ಬೆನಂದ್ಪೋನಂಗ ಅವ್ರಿಗೆ ಕಮಿಟ್ಮೆಂಟ್ಸೇ ಜಾಸ್ತಿ ಉಂಡು ಇಕ್ಕೆ ಕಾಸು ಹಾಕ್ಮಿ ಇಲ್ಲದ ಐಟಮ್ಸ್ಗೆ ದಿನೊಳ ಖರ್ಚು ಹಾಕ್ಮಿ ಪನ್ನಾಗ ಓಡೆ ಕಾಸು ಸೇವ್ ಮಲ್ಪು ಒಂದು 2-3 ತಿಂಗೊಳ್ಗಾರ 4 ತಿಂಗೊಳ್ಗಾರ ಯೂಟ್ಯೂಬ್ದ ಪೇಮೆಂಟ್ ಕೊಡ್ತೀನಿ ಈತ ಭಂಗ ಬರ್ತದಲ್ಲ ದಾದಲ್ಪು ನಮ್ಮ ಪೂಜಾರಿ ಸೆಡ್ ಹಾಯ್ ಗುಡ್ ಮಾರ್ನಿಂಗ್ ಪೂಜಾ ಆಚಾರ್ಯ ಹಾಯ್ ಚಾ ಪರ್ದಾಂಡ ಆಂಡ್ ಓ ಏನು ಕೂಡ ವಿನಿಯುವುದೊಂದಿಲ್ಲ ಹಾಯ್ ಚಾ ಪರ್ದಾಂಡ ಎಸ್ ಹಾಯ್ ಧನಿಷ್ ಟಿ ಎಮ್ ಟಿ ಹಾಯ್ ಅಕ್ಕ ಹಾಯ್ ರೈನ್ ಇಸ್ ಕಮಿಂಗ್ ನಾಟ್ ರೈನ್ ಇಜ್ಜಿ ಎಂಚೊಲ್ಲರು ಹುಷಾರ್ಲೆ ಚಾಪರಿಯರ ಚಾಂಡಿ ಇದ್ನಂಡಿ ಸುರೇಶ್ ಪೂಜಾರಿ ಹಾಯ್ 8th ಟೈಮ್ ಆಂಡು ಲೈವ್ ಬತ್ತದು ಆಂಡು 3 ಗಂಟೆ ಅಂಡು ಇರೇ ಇಜ್ಜರು ಐ ಲವ್ ಯು ಸಿಸೋ ಪೊಣ್ಣತ ಐ ಲವ್ ಯು ಟು ಮನಿ ತಂಡ ಮಾತ್ರ ನಮ್ಮನ್ನು ಕೇರ್ ಮನ್ಪೇರು ಜನಕ್ಕಲು ಅಂದ ಒಂದು ಖಂಡಿತ ಎನ್ನ ಓದು ಜರ್ ಇಜ್ಜಿ ಬರೋಂದಿಲ್ಲ ಜಾಸ್ತಿ ಪಾತೇರಿಯತ ಇಂಚ ಬರೋಂದಿಲ್ಲ ಅಮ್ಮಲೆ ಕುಲ್ದೇವ್ ಕಂಚೆ ತುಗೆಲ್ ಏಕ್ವಳ ಒಚ್ಚುನು ಏಯ್ಯ ತುಮ್ಮಿ ಚಾಂಗ್ ಜತ್ತ ಪಾಳೆ ಗಣಪತಿ ಶಿರಾಲಿ ಗಣಪತಿ ಅಮ್ಮನ ಕುಲದೇವಿರು ಓಲ ಎನ್ನಿನ ಅಪ್ಪಜಿಸಿಸ್ ಕೆಲವರ ಅವು ಒಂದೇ ಅವು ಖಂಡಿತ ನಮ್ಮ ಎನ್ನನ್ ಮಾತ್ರ ನಮ್ಮ ಎನ್ನಿನ ಅಪ್ಪಜಿ ಅವು ಪನ್ಪೆರತ ದೇವ ಆಣ್ ಒಪ್ಪುಂಡ ಪೊಣ್ಣು ಮೋಸ ಅನ್ಪೋಲ್ಗೆ ಪೊಣ್ಣು ಎಡ್ಡೆಡಿತ್ತಂಡ ಆಣು ಮೋಸ ಅನ್ಪೇಗೆ 2 ಜನಲ್ಲ ಎಡ್ಡೆಡಿತ್ತಂಡು ದೇವೇರು ಮೋಸ ಅನ್ಪೇರಿಗೆ ಅಂಚಾಂಡ್ ಕತೆ ಒಂದಿಯ ಬೊಕ್ಕ ಈರು ಪನ್ಪುನ ಕರೆಕ್ಟ್ ಎನ್ನ ಈರ್ನ ಮುರಣಿ ಹನುಮಾನ್ ಟೆಂಪಲ್ ತುಯ್ಯೆ ಅಂದೆ ಮಾತೆಲ್ಲ ತೂಕಲ್ ಬತ್ತದ ಆಯ್ಕೆ ಪಾತೇರು ಸರ್ ಹೆಂಗೆ ಕೊಂಚ ಪಾತ ನಿಂಗೆ ಖುಷಿ ಆಪುಂಗ್ ಗೊತ್ತಂಡ ಎನ್ನಾಂಡು ಜಸ್ಟ್ ಎಂಕು ಪುಂಡಿ ಹಿರಿಯಗ್ ದಾದಿ ತಿಂಡಿ ಒಳ್ಳೆರು ಮಾಮಿ ಮೈತೇದಿ ಅಣ್ಣ ಪೂರ ಅಣ್ಣೆ ಕಟೀಲು ಪೋತೇರಿ ಕಟೀಲು ದೇವಸ್ಥಾನಗೆ ನಾನು ಬಿಡ್ದು ನೆಕ್ಸ್ಟ್ ಹಾಯ್ ಆಂಟಿ ಹೆಲೋ ಆಂಟಿ ಅಕ್ಕ ಗೋವಂತು ಕಂಚೆ ಕುಲ್ದೇವು ಗೋವಾ ಅಂತಾನೆ ಗೋವಂತುವೆ ಶಿರಾಲಿ ಗಣಪತಿ ನನ್ನ ಫೇವ್ರೆಟ್ ದೇವೆರ್ಲ ಅವೇ ಅಂಚನೆ ನಮ್ಮನಿಲ್ಲದ ಕುಲದೇವೆರ್ಲ ಅವೇ ಎಂಕಲ್ ಮಸ್ತ್ ಡ್ರೀಮ್ ಇತ್ತಂಡು ಹೆಲ್ತ್ ಇಶ್ಯೂಸ್ ಅದು ಹೋಪ್ ಪೋಂಡು ಡಿನ್ ನಕ್ಲಿಕ್ಕೆ ದಾಯನ್ ಚಾಪುಂಡು ಬಂದು ಗೊತ್ತು ಎಸ್ ಅವಂಚನಿ ಬಂಗ ಬತ್ನಾಗ್ಲಿ ಮಾತ್ರ ಬಂಗ ಉತ್ತಂದು ಎಡ್ಡ ನೀಗ್ಲೇಪ ನೋಡ ನಮ್ಮ ಏತ್ ಬಂಗ ಬೈದರು ಗೊತ್ತಂಡ ಚಿಮ್ಮಿನಿ ದೀಪಡ್ದು ಪೂರ ಬೀಡಿ ಕಟ್ಟೊಂದು ವಾರಗ್ 100 ರೂಪಾಯಿ ಬೆಂದು ನಮ್ಮ 2 ಜನ ಸಾಂಕೊಂಡಿತ್ತೇನೆ ನಮ್ಮ ಪಪ್ಪ 2 ವರ್ಷ ಇಟ್ಟಿನಾಗ ತೀರ್ದೇರು 2 ಬೊಕ್ಕಲ್ಲ ಅಮ್ಮ ಪಾಪ ಬೆಂತೊಂದು ಬೀಡಿ ಕಟ್ಟು ಮಧ್ಯಾಹ್ನ ಬೊಕ್ಕ ಬತ್ತದ್ದು ಒಂದೇ ದುಮ್ಮತ್ತೆ ಬೀಡಿ ಮಾತ್ರ ಕಟ್ಟೊಂದಿತ್ತೇರು ಅವಾಡ್ ಬೊಕ್ಕ ಶಾಲೆಡ್ ಅವ್ರಿಗೆ ಬೇಲೆ ತಿಕ್ಕಂಡು ಇಂಕಲ್ ಕಲ್ಪನ ಶಾಲೆಡ್ ಅವ್ರಿಗೆ ಬೇಲೆ ತಿಕ್ಕಂಡು ಶಾಲೆಡ್ ಮಾತ್ರ ಅಪ್ಪಾಗ ಗಾಂಡೆಡ್ದು ಮಧ್ಯಾಹ್ನ ಮುಟ್ಟಲ ಶಾಲೆಡ್ ಅಡಿಗೆ ಮಂತದ್ದು ಬತ್ತದು ಮಧ್ಯಾಹ್ನ ಬೊಕ್ಕ ಆರು ಬೀಡಿ ಕಟ್ಟೊಂದಿತ್ತೇರು ಬೀಡಿ ಕಟ್ಟದು ಸಾಂಕೊಂಡಿತ್ತೇರು ಗೊತ್ತುಂಡೆ ಅಪ್ಪಾಗ ನಮಗೆ ಟಾಯ್ಲೆಟ್ ಇಜ್ಜಿ ದಾಲೆಲ್ಲ ಇಜ್ಜಿ ಗೊತ್ತುಂಡೆ ಆತ ಬಂಗ ಬೈದ ನಮ್ಮ ಆತ ಅಮ್ಮನಿಗಳು ತೂಯರ್ಡನ್ನು ಮಾತ್ರ ಲಿಟ್ರಲಿ ಶಾಕ್ ಅಪ್ಪಾರು ಲಿಟ್ರಲಿ ಮಸ್ತ್ ಶಾಕ್ ಅಪ್ಪಾರು ದಯಪಣ ನಿಕ್ಲಿಗೇನು ಈಗ ತೂತಾರೆ ಇಜ್ಜೆ ಗೊತ್ತಿತ್ತು ಮೊರಡಿಂಜಿ ಒಂದೆಟ್ಟ ವೀಡಿಯೋಸ್ ಅದು ಅಪ್ಲೋಡ್ ಮಾಡಿದ ನಿಜ್ಜೆ ಗೊತ್ತಿಚ್ಚು ಬೊಕ್ಕರೆ ನೇಪಂಡಲ್ಲ ತೋರಿಸ್ಪಾವೆ ನಿಕ್ಲಿಗೆ ಅಮ್ಮನ ಪನ್ನಿಗಳು ಕೇನ್ವರ್ ಅಮ್ಮನ ಅವು ಅಂತ ಕೇನ್ವರ್ ಏತು ಸಪೂರ ಪಂಡ ಏತು ಸಪೂರ ಪಂಡ ಆತು ಸಪೂರ ಇತ್ತೆರೆಗೆ ನಿಜವಾದ ನೆಮ್ಮದಿ ಜೀವನ ಪಂಡ ಇತ್ತೆ ಏತು ತೋರದು ಏತು ಪೊರ್ಲದಿತ್ತು ಎತ್ತು ನೆಮ್ಮದಿ ಡುಲ್ಲೆರ್ ಪಂಡ ಅವತ್ತು ನಾ ಖುಷಿ ಆಪು ನಮ್ಮ ಆರೇನು ಬೇಳೆ ಬೊಕ್ಕ ಬುಡ್ಪಾಯ ಅಡಿಗೆದ ಬೇಳೆನ ಬೊಕ್ಕರಿಗೆ ಆಯ್ನಿ ಇಜ್ಜಿ ಎಂಬೊಕ್ಕ ಯಾನೆ ಬುಡ್ಪಾಯ ಬುಡ್ಚಮ್ಮ ಬೇಲೆ ಪೋಪುನ ಅಡಿಗಂದು ಈನೇಕು ಎರಿಗೋಸ್ಕರ ಪನ್ ಕೆಲವು ಜನ ಎಂಗ್ಳಿಗೆ ಲಾಸ್ ಆಪುಡು ಸೈನ್ಸ್ ಮತ್ತು ಕಲ್ತಿಪ್ಪುನಾಗ ಸೊ ಯಾನ ಕಲ್ಪೊಡಿತ್ತಂದತ್ತ ಪಂದು ಬಟ್ ಎಂಕ್ಲಿಗೆ ಏನು ಅನ್ಸೋದು ಗೊತ್ತನ ಯಾನು ಎಂಚ ಅನ್ಸಿನ ಪಂಡ ಯಾನ ಅಮ್ಮ ಗುಪ್ಪದ್ರ ಕೊರ್ರ ಬಲ್ಲಿ ಸೈನ್ಸ್ ಮತ್ತು ಎಂಕುಲು ಓದುನೊಂದಂಡ
ಲೈಕ್ ಮತ್ತೆ ಏತ್ ಖರ್ಚು ಹಾಕೊಂಡು ಲೋನ್ ಹಾಕೊಂಡು ಎನ್ನ ಅಮ್ಮ ₹1 ಲೋನ್ ಮಂದಿನ ಕಲತ್ತು ಸತ್ಯ ನಿಂಗೆ ನಂಬರ್ ಬಿಡ್ಪಾರ ಹೆಂಗೆ ಗೊತ್ತಿದ್ದಿ ₹1 ಎನ್ನ ಅಮ್ಮ ಲೋನ್ ಮಂದಿಜೇರಿ ಇದ್ದೇ ಮುಟ್ಟಾಲ ಈತ ಮಲ್ಲ ಏನು ಮುಟ್ಟಾಲ ಲೋನ್ ಮಂದಿಜೇರಿ ಅವು ಖುಷಿ ಆಪ್ ನಿಂಗೆ ಸಂಗತಿ ಬೊಕ್ಕ ಏರ್ಲ ಇತ್ತನೆಟ್ ಲೋನ್ ಮಲ್ಪನಕ್ಲು ಏರ್ಲ ಇಜ್ಜಿರ್ ಪ್ರಪಂಚಡ್ ಮಾದ ಲೋನ್ ಮಲ್ಪೇರು ಒಂಜಿ ಕಾರಣಕ್ಕೋಸ್ಕರ ಇಂಕ್ಲ ಹಸ್ಬೆಂಡ್ಲ ಮಸ್ತ್ ಲೋನ್ ಉಂಡು ಬಟ್ ಅಮ್ಮ ಒಂಜಿಲ ಲೋನ್ ಇಜ್ಜಿರ್ ಅವು ಎನ್ನ ಎಜುಕೇಷನ್ ಲೋನ್ ಅಂದೆ ಇಜ್ಜಿ ದಪ್ಪಣೆ ಹಂಗೆ ಕಲ್ತು ಜಿಂಡಲ ಮಲ್ಲೆ ಅಮ್ಮಗೆ ಬಂಗ ಹೊರವಲ್ಲಿ ಅಬ್ಬಾ ಪಂಡ ಸ್ಟೋರಿ ಸುಮಾರು ಉಂಡು ಅಮ್ಮನಗಲ್ನ ಇಲ್ಲದ ಕೂಡ ಭಾರಿ ಒಂಗವಿದ್ದೀರಿ ಇಂಕ್ಲಿಗೋಸ್ಕರ ಬಟ್ ನಮ್ಮ ಮಾತ್ರ ಯಾನ್ ಮಾತ್ರ ಮಂದಿನ ತಪ್ಪು ಆತಿ ದೇವೇರ್ ಪಾಪದಕ್ಲಿಗೆ ಮಾತ್ರ ಕಷ್ಟ ಕೊಡ್ಪುನ ದಯಪಂಡ ನಮ್ಮನ ದೇವೇರ್ ಕೊರ್ನ ಕಷ್ಟನ ಎಂಚ ಸ್ವೀಕಾರ ಮನ್ಪುವ ಪಂದು ತೂಪನ ದೇವೇರ್ ಎಡ್ಡೆ ಮನ್ಪೇರು ನಮಕ್ ಒಂಜಿ ಟೈಮ್ ಬರ್ಪು ನಮಕ್ಲ ಕಾಪೋಡು ನಮ ಎಸ್ ಅಡೆನ್ನ ಹಾಣಿ ಬರಡು ಇಂಚನೆ ಬರೆಯೋದಿತ್ತು ನಾನು ಇಡೀಗೆ ಬರೋಡು ಮೇರೇನೆ ಮದ್ಮೆ ಅವಡು ಇಂಚನೆ ಜೀವನ ಮಲ್ಪೋಡು ಪಂದ್ ಸೊ ಅವು ಯಾನದು ಮಲ್ತೊಮ್ಮಿ ನಂದು ಬಟ್ ಏನು ಹಾಣೆ ಬರಡು ಅಂಚೆ ಇತ್ತನೇಟಿ ಯಾನಿಡೆ ಬತ್ತೆ ಏನಕ್ಕೆ ಆ ಟೈಮ್ ನಿಂಗೆ ಅಂಚ ಅನ್ಸಿನಿಂದ ನಿಂಗೆ ನಿಜಲ ಗೊತ್ತಿಜ್ ನಿಗಳು ಮಾತೆಲ್ಲ ಕೇಳೋದಿತ್ತಾರೆ ನಿಂಗೆ ಲವ್ ಸ್ಟೋರಿ ಪಂದು ಯಾನ್ ಲವ್ ಸ್ಟೋರಿ ವೀಡಿಯೋಡು ಕೆಲವು ಪನನ್ನತ್ತು ಮತ್ತು ಸ್ಟೋರಿ ಕೆಲವು ನಲ್ಲ ಉಂಡು ಸೊ ನೆಕ್ಸ್ಟ್ ಏಪಾಂಡಲ ಖಂಡಿತ ಲೈವ್ ವಿಡಿಯೋ ಯಾನ್ ಪೂರಲ ಶೇರ್ ಮಾಡ್ತೇವೆ ಎದುರು ಪನ್ಪನಾಗ ಮಾತಲ ಪೂರ ಪನ್ರೆ ಅಪ್ಪನ್ ಬಟ್ ವೀಡಿಯೋಸ್ ಪನ್ನಾಗ ಮಸ್ತ್ ಜನ ತೋಪೇರು ಮಸ್ತ್ ಜನ ತೂನಾಗ ಅವು ಒಂಥರ ಕೆಲವು ನಮ್ಮ ಅಮ್ಮನ ಮರ್ಯಾದೆ ಎತ್ಲಕ್ಕೆ ಹಾಕೊಂಡು ಎನ್ನಲ್ಲ ಮರ್ಯಾದೆ ಎತ್ಲಕ್ಕೆ ಹಾಕೊಂಡು ಹಸ್ಬೆಂಡ್ನ ಮರ್ಯಾದೆ ಎತ್ಲಕ್ಕೆ ಹಾಕೊಂಡು ಸೊ ಅವು ಎಂಕ್ಲಿಗೆಲ್ಲ ಫಾಲ್ಟ್ ಹಾಕೋಣತ ಅಂಚದು ಹಾಯ್ ಸಿಸ್ ಗುಡ್ ಮಾರ್ನಿಂಗ್ ಇನ್ನು ಅಮ್ಮ ಗ್ರೇಟ್ ಇನ್ನು ಸ್ಟೋರಿ ಸೇಮ್ ಎನ್ನ ಲೆಕ್ಕನೇ ಉಂಡು ಎಸ್ ಮಾತ ನಮ್ಮಲ ಗ್ರೇಟೆ ಅಗಲ ಮುಗಲ್ ಮಾತೆ ನಮ್ಮಲ ಗ್ರೇಟೆ ಈ ನಮ್ಮ ಗುಡ್ ಬೇಜಾರಾವರ್ಚಿ ಹಾಯ್ ಗಾಯ್ಸ್ ಹೆಲೋ ಯಾನ್ ಇರ್ಲ ಮುಟ್ಟ ಉಲ್ಲ ಸಿಸ್ ಯಾನ್ ಇರ್ಲ ಮುಟ್ಟ ಉಲ್ಲ ಸಿಸ್ ಎಸ್ ಈ ಟೆನ್ಷನ್ ಮಲ್ಪೊರ್ಚಿ ಡಿಯರ್ ಎಡ್ಡೆ ಆಪರ್ಸ್ ಈರು ಬುಲ್ಪೊರ್ಚಿ ದೇವೇರಿ ಬುಲ್ಪನಾಗ ಎಂಕಲ್ ಬಿಲ್ಪೆರ ಬರ್ಪ ಅಥವಾ ಪನ್ನಗೆ ನಮ್ಮನ ಸ್ಟೋರಿ ಪನ್ನಂಗೆ ಎಂಕ ಬುಲ್ಪರ ಬರ್ಪುಂಟು ಯಾಪಂಡ ಏನು ಒಂಜಿ ದಿನಲ ಅಮ್ಮಗ ಬಂಗ ಗೊತ್ತುನಾಳೆ ಅತ್ತು ಬಟ್ ಯಾನ್ ದಾಯಿ ಈ ಸಿಚುವೇಶನ್ ನಿಂಚ ಮಂತೆ ಈ ಮದ್ಮೆದ ವಿಷಯ ಬಂದಂಗೆ ದಾಯಿ ನಿಂಚ ಮಂತೆ ಲಿಟ್ರಲಿ ಹಿಂಗೆ ಗೊತ್ತು ಜಿಂಗೆ ಈ ನಾತನ ನಿಂಗೆ ಗೊತ್ತು ಜಿ ಪನೋಡು ನಾಳೆ ಅಂಚ ಮಲ್ಪುನಲ್ಲ ಅತ್ತು ಎನ್ನ ಅಮ್ಮಗ ಎನ್ನ ಅಕ್ಕ ನಾವು ವಿಷಯ ಅಂಡಲ್ಲ ಮಾತಾಡ ನಮ್ಮದು ನಿತ್ತೀರಿ ಇಂಚ ಮಲ್ಪುನಂಗ ಬಟ್ ಎಣ್ಣಗಿರ್ಲಿ ಇಂಚ ಎಕ್ಸ್ಪೆಕ್ಟ್ ಮಂದಿತ್ತೀಜೇರು ಅಂಚ ಇನ್ನಕ್ಕ ಸೆಟಲ್ಡ್ ಉಳ್ಳೇರ ಸಿಸ್ ಎನ್ನಕ್ಕ ಮಲ್ಲೆಜ್ಜಿ ಅಲ್ಲಿಗೆ ದೇವಿರ್ನದ ಎಡ್ಡೆ ಎನ್ನ ಬಾವೇರು ಸಿಕ್ಕಿದೇರ ಸೊ ಎನ್ನ ಬಾವೆರ್ಲ ಆತೆ ಏನನ್ನ ಮಸ್ತ್ ಎಡ್ಡೆಡ್ ತೂತೇರ ಆ ನಮ್ಮ ಗಲ್ಲೆಕನೆ ಅಲ್ಪ ಇಪ್ಪು ನಮ್ಮುಟ ಸೊ ಹರಿಗ್ ಮಲ್ಲೆಜ್ಜಿ ಎನ್ನ ಬಾವೇರು ಎನ್ನನೆ ಸ್ವಂತ ಪಪ್ಪನ ಮೆಗ್ದಿನ ಮಗೆ ಅರೆನಿ ಕೊಡ್ತನು ಅಕ್ಕಗ ಆರೆಗ ಪಂಡೆಂಕಲ್ಲ ಬಂಗ ಮತ್ತೆ ಕೊಡ್ತಾರ ಆರೆಡ್ಡು ತುಪ್ಪೆ ಅದಕ್ಕೆ ಸ್ವಂತ ಮೊಬೈಲ್ದ ಶಾಪ್ ಉಂಡು ಅಂಚದು ಅಕ್ಕಗ ಪಿಡೆ ಪೋದು ಬೆಲೆ ಮಲ್ಪನ ಪರಿಸ್ಥಿತಿ ಎಲ್ಲ ಇಜ್ಜಿ ಅಂಡ್ ಆತ ಎಡ್ಡೆ ತೂಂಬೇರು ಪ್ರತಿಯೊಂದು ಬರ್ತ್ಡೇ ಅವಾರ್ಡ್ ಬಾಲ್ಯದ ಊರೆಲ್ಲ ಎಡ್ಡೆಡ್ ಗ್ರ್ಯಾಂಡೆಡೇ ಮಲ್ಪೇರು ಅಕ್ಕನ ಮದ್ಮೇಲೆ ಆತೆ ಗ್ರ್ಯಾಂಡೆಡ್ ಆಯ್ತು ಅಂಚ ಎನ್ನೆಲ್ಲ ಚಾನಲ್ ಉಂಡು ಕಿನ್ಯ ಮಟ್ಟದ ಎಡ್ಡ ಕಂಟಿನ್ಯೂಸ್ ಮಲ್ತೊಂದು ಪೋಲೆ ಲಾಕ್ಸನ್ನು ನಿಗಲ್ ಬೇಗ ಜನಕ್ಲಿಗೆ ಅಟ್ಯಾಚ್ ಆಪಾರ ಓಕೆನಾ ಹಾಯ್ ಸರ್ ಕಣ್ಣಲಾ ತೋಜ್ಜಾನ್ ಲೈಕ್ ಕೊರಿಯಾ ಥ್ಯಾಂಕ್ ಯು ಯಾನ್ ಮುಲ್ಪ ಪಳ್ಳಿ ತಲ್ಪ ಅಂದೆ ಪಳ್ಳಿ ಕ್ರಾಸ್ ತಲ್ಪ ನಿಲ್ಲ ನನ್ನಲ್ಲ ಅಂಚನೆ ಉಪ್ಪೋಡು ಬಂದು ಇಜ್ಜಿ ನನ್ನ ಟೈಮ್ ಉಂಡು ಅದ ನಮಕ್ ಲೈಫ್ ಉಂಡು ಅದೇ ದೇವೇರ್ ಎಡ್ಡೆ ಕೊರ್ಪೇರು ಎಸ್ ಅವಂತೂ ಖಂಡಿತ ಈ ಕಡೆ ಮುಟ್ಟ ನಿಮ್ಗೆ ಮಾತಾಡೋಕ್ಕೇನು ಗುಡ್ ನ್ಯೂಸ್ ಇಜ್ಜ ಬಂದು ನಮ್ಮನ್ನ ಲೈಫ್ ನಮ್ಮನ್ನ ಜೋಕ್ಲೆಗಳ ಬರೇ ಬಲ್ಲಿ ಅದಕ್ಕೋಸ್ಕರ ಎನ್ನ ಹಸ್ಬೆಂಡ್ ಪಂತೇರು ಲಿಟ್ರಲಿ ನೀವು ನಂಬೋರ ಬರ್ತಾರ ಒರ್ಚುಜಿ ಅಂಕ 22 ವರ್ಷ ಮುಟ್ಟದ ಆಲ ಪ್ಲ್ಯಾನಿಂಗ್ ಬರ್ಚಿಂಗ್ ಪಂತೇರು ದಯಪಂಡು ನಮ್ಮ ಊರ ಸೆಟ್ಲ್ ಆವುಡು ಅಟಟ್ಟು ಸೆಟ್ಲ್ ಆವುಡು ಪಂತೇರು ನಮ್ಮ ಜೋಕುಲೆಲ್ಲ ಎಡ್ಡೆ ಪೂಡು ಪನ್ಪನ ಕಾರಣಕ್ಕೋಸ್ಕರ ಮಾತ್ರ ಐನಾಂಡ್ ದಾದ ಮಲ್ಪೋರ್ ಬೇಜಾನ್ ಮಲ್ಪೋರ್ ಚಿಸಿಸ್ ಅವೊಂಜಿ ಟೈಮ್ ಎಸ್ ಹಲೋ ನನ್ನ
ಕರೆಕ್ಟ್ ಆಪ್ ಎಸ್ ಕರೆಕ್ಟ್ ಆಪ್ ನಿಗಲ ಮತ್ತೆ ಸಪೋರ್ಟ್ ಉಂಡದ ಅಂಚ ಡೋಂಟ್ ವರಿ ಡಿಯರ್ ಇಡೆ ಒಂಜಿ ಎಡ್ಡೆ ಲೈಫ್ ತಿಕ್ಕಡ ಆಯ್ನಾತ್ ಬೇಗ. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಗಲ ಮತ್ತೆ ಆಶೀರ್ವಾದ ಉಂಡದ ಐಟ್ ಎಡ್ಡೆನೆ ಆಪು ನಿಂಕ್ ಇಂಕ್ ಇಂಚ ಮಲ್ತೊಂದು ಬೊಕ್ಕ ಮದಿಮೆ ಇಂಕ್ ಶಾಪ ಪಾಡ್ದಿನಕುಲು ಮಸ್ತ್ ಜನ ಉಡ್ಲೇರು ಅಮ್ಮನ ಬುಡ್ದು ಬೊಯ್ಯಲು ಅಮ್ಮನ ಇಂಚ ಮಂತು ಮಸ್ತ್ ಜನ ಬಂತೀರು ಅವು ನಿಗಲ ಆಶೀರ್ವಾದ ಮಾತ ಪೋಪುಂಡು ಬುಲ್ಪಿರ ಬಲ್ಲಿ ಬಂದೆ ನೀನು ಬಟ್ ಬುಲ್ಪಿರ ನಿಗಲಿ ಎಲ್ಲ ಅಮ್ಮನ ವಿಷಯ ಅವರಕ್ಕೆ ನೋಡ್ಸಿ ಯಾನ್ ಲೈವ್ ಮಲ್ತು ತಪ್ಪು ಮಲ್ತೆ ಖಾಲಿ ವೀಡಿಯೋ ಪಾಡ್ಲ ಆತ ಲೈವ್ ಜಾಸ್ತಿ ಪಾಡ್ತಿರ್ಪೇರು ಬಟ್ ವೀಡಿಯೋ ಪಾಡ್ತಿರ್ಲಿಲ್ಲ ನರ್ವಸ್ ಆಗ್ಬೋದು ಮಸ್ತ್ ಯಾನು ದಾದ ಗೊತ್ತು ನನಗೆ ಒಂದು ಟಿಪ್ಸ್ ಕೊರ್ಪೆ ನಿಖಲಿಗೆ ಲೈವ್ ಪಾತ್ರ ಪೋಟಿಗೆ ದಾಲೇಜ್ ನಿಖಲ್ ಡೈರೆಕ್ಟ್ ಪಾತ್ರನ ಅಗತ್ಯ ಇಜ್ಜಿತೆ ಯಾನು ಫೋನ್ ಇಂಚ ಪಾತ್ರನ ಡೈರೆಕ್ಟ್ ಪಾತ್ರ ಬೋಪಾಯ್ತ ಅಂಚ ಪಾತ್ರ ನಿಖಲ ಬುರ್ಚಿನ ಅಂಡಲ್ಲ ಯಾನು ಕೆಲವರಿತ್ತ ಡೈಲಿ ಲಾಗ್ಸ್ ಮಂತೊಂದುಳ್ಳಾಯ್ತದೆ ಖಾಲಿ ಪಿಕ್ಚರ್ಸ್ನ ವೀಡಿಯೋ ದೆಪ್ಪಲೆ ಪಿಕ್ಚರ್ಸ್ನ ಪೂರ ವೀಡಿಯೋಸ್ ದೆಪ್ಪಲಿ ಇಲ್ಲಾಡ್ ಮಲ್ಪನ ಬೇಲ ದಿಬ್ಬಡ್ ನಿಗಳು ಡೈಲಿ ಲಾಗ್ಸ್ ಮಲ್ಪನ ಒಂದಂಡೆ ಪಿಕ್ಚರ್ಸ್ದು ಪೂರ ವೀಡಿಯೋಸ್ ಫಸ್ಟ್ ದೆತ್ತೊಂದು ಪೋಲೆ ಪೂರ ಸೆಟ್ ಮಲ್ಪಲೆ ಎಡಿಟಿಂಗ್ ಮಲ್ಪಲೆ ಆಡ್ಬೇಕು ವಾಯ್ಸ್ ಓವರ್ ಕೊರೊಂದು ಪೋಲೆ ದಾಯಕ್ ಪೋಡಿವಾರೆ ಏರ್ಲ ಇಪ್ಪಿಚೇರಿ ಇದು ವಾಯ್ಸ್ ಓವರ್ ಕೊರ್ನಾಗ ಅಪ್ಲೋಡ್ ಮಲ್ತಾ ಇರ್ಬೇಕತ್ತ ಮಾತೆಲ್ಲ ತೂಪುನು ಬೊಕ ಆತಿ ಕಾನ್ಫಿಡೆನ್ಸ್ ಇಪ್ಪಡಿ ನಾ ಪಾತೆನ ಇಟ್ಟಾವಡು ಜನಕ್ಲಿಗೆ ಒಂಜಿ ಎಡ್ಡೆಡ್ಡೆ ಮೆಸೇಜ್ ಕೊರೊಂದು ಪೋಲೆ ಜಿನ ವೇಸ್ಟ್ ಮೆಸೇಜ್ ಕೊರ್ಜನ ಮತ್ತು ಅದೇ ಒಕ್ಕಡೆ ಮಲ್ತದ್ಲ ಪ್ರಯೋಜನ ಹಾಯ್ ಶೀಸ್ ಮನೀಶ್ ಭಂಡಾರಿ ಹಾಯ್ ಪ್ಲ್ಯಾನಿಂಗ್ ಇನ್ ಎನ್ನ ಈಸಿ ಆಂಡ ಓಲಾ ಎನ್ನಿನ ಆಪೋಜಿಸಿಸ್ ಅಂದ್ ಅವಂದ್ ಸೆಡ್ ಹಾಯ್ ಹೆಲೋ ಅಂದು ಸೀಸ್ ಎಡ್ಡೆ ಆಪುಂಡು ಇರಿಯನ್ನ ಇತ್ತಂಡಲ ಏನೇ ಇತ್ತಂಡಲ ಡೈರೆಕ್ಟ್ ಪಾತಿರ್ವರ್ ಸೇಮ್ ಯಾನ್ ಲಂಚನ್ ಅಂದೆ ಸುಪ್ರೀತಾ ಚೋಪಿ ಸೆಡ್ ಹಾಯ್ ಹೆಲೋ ಯಾನಿರ್ನ ಸಬ್ಸ್ಕ್ರೈಬರ್ ಥ್ಯಾಂಕ್ ಯು ಸೋ ಮಚ್ ಗೀತಾ ಓಯ್ ಬುಲ್ಪೊಚ್ಚಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಗಲ ಪುರ ಸಪೋರ್ಟ್ ಇಪ್ಪನ ಬುಲ್ಪೊಚ್ಚಿ ಮತ್ತೆ ಬೇಜಾರ ಹೊಡ್ಚಿ ಪ್ಲೀಸ್ ಓಕೆ ಗುಂಡಿ ಬುಲ್ಪೊಚ್ಚಿ ವಿ ಪ್ಲ್ಯಾನ್ಡ್ 2 years ಆಫ್ಟರ್ ದಿಸ್ ಹ್ಯಾಪನ್ ಡೋಂಟ್ ವೆರಿ ಐ ಪ್ರೇ ಫಾರ್ ಯು ಇರೇಗ ಪೂರ ಎಡ್ಡೆ ಅವಡು ಎನ್ನುವೆ ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ಗೌತಮಿ ಎಂಚೊಲ್ಲರು ಬುಲ್ಪೊಚ್ಚಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಹುಷಾರುಲ್ಲ ಐ ಡೋಂಟ್ ವಾಟ್ ಯು ಪೀಪಲ್ ಆರ್ ವೇಸ್ಟಿಂಗ್ ಯುವರ್ ಟೈಮ್ ದಾಯಿ ಗಂಚ ಪಂಡೇರು ಗೊತ್ತಾಯ್ತು ದಾದನ ಸಿಸ್ ಅವೇ ಚೂರು ಧೈರ್ಯ ಇಜ್ಜಿ ಅಂದೆ ಧೈರ್ಯ ಇಜ್ಜಿ ಧೈರ್ಯ ಮಲ್ಪುಲೆ ಧೈರ್ಯ ಏನಾಂಡಲ ಒಂಜಿ ಮಲ್ತಂಡ ಮಾತ್ರ ದುಂಬಗೆ ಏನಾಂಡಲ ಒಂಜಿ ಮಲ್ಪರೆ ಸಾಧ್ಯ ಇತ ಅಂಚನೆ ಯಾನು ಈತು ಪಾತಿರ್ವ ಈತು ಲಾಕ್ಸ್ ಮಲ್ಪನ್ ಪನ್ನಕ ಪಿದಡ್ ಪೋದು ಪಬ್ಲಿಕ್ ಪಾತ್ರ ಒಂಚೂರು ಪೋಡಿವೆ ಯಾನ್ಲ ಸೊ ಅವೇನು ಒಂಜಿ ಯಾನು ಒಂದು ಮಲ್ಪಂಡ ಮಾತೆಲ್ಲ ಎಡ್ಡೆ ಆಪು ಸೊ ಟ್ರೈ ಮಲ್ಪೊಡೊಂದುಲ್ಲೆ ತುಕ್ಕ ಹಾಯ್ ಹೆಲೋ hi Sneha hi don't why you are wasting your time in this you also wasting your time Sanvi akka doll डोळे उद्दा काणुकातू कहाँ वस कि नहीं यू नो जॉइन हाँ थैंक यू सो मच जना प्लीज डोंट फील डू क्राई थैंक यू दिव्या अले बत्तेरी अन्न सिस उडिपि सिस हाय हेलो ट्रೈ ಮಲ್ಪುವೆ ಓಕೆ ಟ್ರೈ ಮಲ್ಪಲೆ ಇಂಕ ಎಡ್ಡೆ ಅವ್ರು ಮಾತೆಲ್ಲ ಎನ್ನ ಪರಿಸ್ಥಿತಿ ಇಂಕ ಅರ್ಥ ಆಪು ಬಣ್ಣ ಇಲ್ಲಡಿಪ್ಪನಾಗ ಮಾತಲ್ಲ ನಮ್ಮನ ಹಸ್ಬೆಂಡ್ ನಕ್ಲೆಡ ಅವಳು ಇಲ್ಲದಕ್ಲೆಡ ಮಾತ ಕಾಸು ಮಾತ ಕೇಂದ್ರ ಆಪುಜಾತ ಅಂಚಿತ್ನ ಟೈಮ್ ನಮ್ಮಲ್ಲಿ ಒಂಜಿ ಬೆನ್ನೋಡು ನಮ್ಮನಲ್ಲೇ ಸ್ವಯಂ ಏನಾಂಡಲ್ಲ ವೈಯಕ್ತಿಕವಾದ ಏನಾಂಡಲ್ಲ ಆವುಡು ಬೊಕ್ಕ ಪಿದೈ ಪೋದು ಬೇಲೆನೇ ಎಜ್ಜಿನ ಪನ್ನಿ ಬೊಕ್ಕದ ಹಲಲ ಮಲ್ಪರ ಆಪುಜಿ ನಮ್ಮನೆಲ್ಲ ತಪ್ಪಾಗ್ತಾವು ತೀರೆಗ್ಲ ಬೇಲೆ ಎಜ್ಜಿ ಅಂಚಿತ್ನ ಪರಿಸ್ಥಿತಿ ಟೈಮ್ ವೇಸ್ಟ್ ಮಲ್ಪರವಲ್ಲ ತಿಕ್ಕಿನೈಟ್ ನಮ್ಮ ಕಾಸು ಮಲ್ಪಡು ಪನ್ನಿ ಯೋಚನೆ ಅಲ್ಪಡು ಒಂಜತ್ತೊಂದಿ ತಾದಿ ಇಪ್ಪುಂಡದ ಹಾಂ ಅಂಚದು she is not wasting her time, it is her job. Yes, correct. ಅರೆ ಮರಲ ಅತ್ತೇನ ವೇಸ್ಟ್ ಟೈಮ್ಗೆ ಯಾರು ಇನಿಗೆ ಬೈದೀನಿ ಯಾರನ್ನಲ್ಲ ವೇಸ್ಟ್ ಆಗ್ತ ಟೈಮ್ ಮರಲೇ ಲೆಕ್ಕ ಪಾತ್ಯನ್ನು ಮಾರೆ ಸಿ
ಇನ್ನ ಮುಲ್ಪ ಉಳ್ಳೇರ ಪ್ರೀತಿಸಿಸ್ ಇನ್ನ ಮುಲ್ಪ ಉಳ್ಳೇರ ಪ್ರೀತಿಸಿಸ್ ಈರು ಇನ್ನ ಇಲ್ಲಡು ಬಾಲೆ ಮೂಲು ಪುಲ್ ಬೊಕ್ಕ ನಮ್ಮ ಮೂಲು ಕೆರ ಟೆಂಪಲ್ ಪೂರ ಇನ್ನ ಮೈಂಡ್ ಫ್ರೆಶ್ ಆಪು ಓಕೆ ಅಡೇ ಬರೋಡೇ ಬರ್ಕ ಬರ್ಕ ಹಾಂ ಒಳ್ಳೆ ಇಲ್ಲ ಅದು not Sanvi, maintain your language. Okay, your username is Sanvi because I say Sanvi. Itten 12 live undu bye avesis. Okay, type. Patonjare last yana. Some people don't know how to talk. Just leave it dear. Okay. Bye. ಬೊಕ್ಕದಾದ ವಿಶೇಷ ಮಾತೇನಲ್ಲ ಎನ್ನಲ್ಲ ಸುದ್ದಿ ಮಾತೆಲ್ಲ ಪೋಯರ ಆಂಡೆ ಕೆಲಸ ಪೂರ ಕಾಂಡೆದಾಂಡ್ ತಿಂಡಿ ಅರ್ಥದು ಒಚ್ಚುದು ಪೂರ ಹೊರ ಸದ್ಯದ ಮಟ್ಟ ಕ್ಲೀನ್ ಮಂತದ್ದು ಆಂಡ್ ಇತ್ತ ನನ್ನ ನೆಕ್ಸ್ಟ್ ಏನಾಪು ಗೊತ್ತಿಚ್ಚು ಇತ್ತ ಪೋದ್ ಮತ್ತ ಕಡೆ ಉಂಡು ಮಾಮಿ ಬರೋಡು ಬೊಕ್ಕ ಬೇಗ ವನಸ್ ಮಲ್ಪುಲ್ಲತ್ತ ಅಂಚದು ಮುಜಿ ಗಂಟೆ ಬುಕ್ ಒಂಜಿ ಕಡೆಗೆ ಪೋರೊಂಡು ಬೇಲೆದ ಸಂಬಂಧವಾದ ಎಂಕೆತ್ತ ಎನ್ನ ಹಸ್ಬೆಂಡ್ನ ವಿಷಯ ತುಕ್ಕ ಏಕ್ ಒಳ ಮೀಟ್ ಚೌಕ ಮೆಲ್ಟ್ವ ಓಕೆ ಹಾವು ಚೂ అని ದಿವ್ಯ ಒಟ್ಟು ಮೀಟ್ ಚೌಯ ಓಕೆ ದಾದ ತಿಂಡಿ ಇಂಕ ಚಿತ್ರಾನ್ನ ಇದೀಗ ಏತ್ ಲ್ಯಾಂಗ್ವೇಜ್ ಗೊತ್ತುಂಡು ಎಂಕ ಕೊಂಕಣಿ ಗೊತ್ತುಂಡು ಕನ್ನಡ ಗೊತ್ತುಂಡು ತುಳು ಗೊತ್ತುಂಡು ನೆಕ್ಸ್ಟ್ ಹಿಂದಿ ಅಂತ ಬರ್ಪುಂಡು ಇಂಗ್ಲೀಷ್ ಗೊತ್ತುಂಡು ಆತೆ ಬೊಕ್ಕ ಗೊತ್ತು ಅಕ್ಕ ಪೋಣಸ್ ಪಿಕ್ಲ ವ್ಯಾನ್ ಪೊಣಸ್ ಪೂರ ಮಂಕಡಕ್ ಜಲೆ ಅಕ್ಕ ದಾದ ಮಂತೊಂದುಲ್ಲಾರು ಕುತೋ ಒಂದೆ ಈ ದಾದ ಮಂತೊಂದುಲ್ಲಾರು ಕಾನ್ ದಿವ್ಯ ಮಳರಿ ಸಬ್ಸ್ಕ್ರೈಬರ್ ದಿವ್ಯ ಸ್ಪೆಷಲ್ ದಾದೆ ಸಂಡೆ ಸ್ಪೆಷಲ್ ದಾದ ಮಾಮಿ ಕೂಡಿಕಂಡ್ರೆ ಪೋತಿರು ಸ್ನೇಹ ನನ್ನ ಬರೋಡು ಇದು ಎನ್ನ ಅಕ್ಕನ ಗೊತ್ತು ಜಿಂಕ್ ಸಾರಿ ಇನ್ನ ಪುದರ್ ಪನ್ನಿಕ್ ಸಿಸ್ಟರ್ ಪನ್ಪೆ ತುಕ್ಕ ಏಕ್ ಒಳ ಮೀಟ್ ಚೌಕ ನೆಕ್ಸ್ಟ್ ತಿಕ್ಕಗ ಓಕೆ ನೆಕ್ಸ್ಟ್ ತಿಕ್ಕಗ ಕೆಲಸ ಪೂರ ಆಂಡ್ 11 ಲಾಸ್ಟ್ ಓಕೆನಾ 5 minutes ಉಂಡು ಕೈ ಗೋರ್ ತುಗೆಲೆ ಬೈಲೂರ್ ತುಗೆಲ್ಗರ್ ಕೈ ಬೈಲೂರ್ ನೀರೆ ಓಕೆ ಸೀಸ್ ಕಬಾಬ್ ಮಲ್ಪುಗ ಬಲೆ ತಿನ್ಕ ಒಗ್ಗಿಂದ ಲಾಂಬ್ ಇಜ್ಜಿಗೆ ಮಾಮಿ ಮುರಣಿ ಪೋಯರ ಅವೀರಣ್ಣ ಹಾಳಾತಂಗೆ ವೈಷ್ಣವಿ ಅಕ್ಕ ಮೆಗೆಲಗರ ಕೌಡೂರಂತು ತುಗೆಲ್ಗರ್ ಗೊತ್ತಸ್ ದಿವ್ಯಾಲಗರ ಕೈ ನಿಮ್ಗಿಲೆ ತೀಚಿ ದಿವ್ಯ ಹ್ಯಾಪಿ ಗರ್ಲ್ ಯೂಸರ್ ನೇಮ್ ತೀಚಿ ದಿವ್ಯ ಹ್ಯಾಪಿ ಗರ್ಲ್ ಮಳ ದಿವ್ಯಾವ ಎಸ್ ಹ್ಯಾಪಿ ಗರ್ಲ್ ಮಳ ದಿವ್ಯ ಅಮ್ಮಿ 3 ಜನ ಒಟ್ಟು ವಚ್ಚ ಓಕೆ ಕೈ ಜಾओ ಹ್ಯಾಪಿ ಗರ್ ಕೌಡೂರ್ ಅಂತ ಮಿಂಗೆಲ್ ಗರ್ ಕೌಡೂರ್ ಕೈ ಕೌಡೂರ್ ಬಾಯ್ ಗೊಂಡಿ ಬಾಯ್ ಇಲ್ಲ ಕೊಂಕಣಿ ಪಾತಿರೊಂದುಲ್ಲ ಪೋರ್ಚಿ ತುಳುಲ ಪಾತಿರ್ವ ಈರುವರ ಟಿ ವಿ ಪ್ರೋಗ್ರಾಮ್ ಬಲೆ ಅಮ್ಮ OTV ಪ್ರೋಗ್ರಾಮ್ ಬರಡು ಯಾನು ಎನ್ನ ನಾತ್ಮಲ್ಲ ಇರಲ್ಲ ಪುಜಿರದಿತ್ತ ಇನ್ನು ಆ್ಯನಿವರ್ಸರಿಗೆ ನನ್ನ 2 months ಉಂಡು ಆ್ಯಂಕರ್ ಅದು ವಾಯ್ಸ್ ಎಡ್ಡೆ ಉಂಡು ಎಡಪ್ಚಿಗೆ ಅದ ಪಣಂತಿರದು ಏನೋ ಹಾರರ್ ಸ್ಟೋರಿ ಇಡ್ಡಾಪುಚ್ಚಿ ಪಣಂತಿರ ಆರ್ ಯು ಕನ್ನಡ ಎಸ್ ಕನ್ನಡ ತುಳು ಹಾಯ್ ಸಿಸ್ಟರ್ ಹಲೋ
ಕೌಡೂರು ಮಳ್ಳ ಈಶ್ವರ ದೇವಸ್ಥಾನಲ ದಿವ್ಯಾ ಕೌಡೂರು ಮಳ್ಳ ರೀ ಕಣಂಜಾರ್ ಮುಖರಿ ಅಕ್ಕ ಹಾಂ ಕಣಂಜಾರ್ ಅಮ್ಮಕಂಗ ಲಗ್ಗಿನ ಮಾತಾಡ ಕಣಂಜಾರ್ ಹ್ಯಾಪಿ ಗರ್ಲ್ ದಿವ್ಯಾಲೆ ಬೈಲೂರು ಅನ್ನೋ ಗರ್ ಕೌಡೂರು दिव्याले कौडूर अंत घर आणि वैष्णवी बैलूर अंत घर ना कट्टी इवन नेली ओके टिफन आयता यस आयतु 8th year and his marriage adu 2 ವರ್ಷ ನೆಲೆಂಜಿ हाय सिस्टर हेलो चांडे अक्क दाद तिंडी इंक तिंडी दादवा चित्रान्न मिगेला घर स्टेट बांकाल यूनिवर्सल क्लोथ शॉप अल बैलूर अंतवा स्टेट बैंक यूनिवर्सल क्लोथ शॉप अल इवा इतला गेसवा ओके चांडी अक्क दादा तिंडी चांड तिंडी दादा चित्रान्न ಎಂಕು ಕೊಂಕಣಿ ಬರ್ಪುಂಡು ತುಳು ಬರ್ಪುಂಡು ಕನ್ನಡ ಬರ್ಪುಂಡು ಮಲಯಾಳಂ ಮರಾಠಿ ಹಿಂದಿ ಬರ್ಪುಂಡು ಬಲ್ಲೆ ಪರ್ಪುಂಡು ದೈವ ಅಂತಾರೆ ಬರ್ಪುಂಡಕ್ಕ ಓಕೆ ಕೊಂಕಣಿ ಬರ್ಪುಂಡು ಇಂಕ್ಲ ತುಳು ಬರ್ಪುಂಡು ಇಂಕ್ಲ ಕನ್ನಡಲ ಬರ್ಪುಂಡು ಇಂಕ್ಲ ಮಲಯಾಳಂ ಹೆಂಗೆ ಗೊತ್ತಿಸಿ ಮರಾಠಿಲ ಹೆಂಗೆ ಗೊತ್ತಿಸಿ ಹಿಂದಿ ಗೊತ್ತುಂಡು ಅಂತದ್ದೆ ಇರಿಗೆ ಏನಾಡಿದ್ರೆ ಲ್ಯಾಂಗ್ವೇಜ್ ಹೆಚ್ಚೇ ಗೊತ್ತುಂಡು Vaishnavi Kini, why? We completed our 4 years this beautiful journey. Oh, congratulations. हाँ वही अक्का ईश्वर देवस्थान लग्गी ओके दिव्या सोनू ಎಂಚ ಉಳ್ಳಾಳು ಶೋಣ್ಮೂಲ್ ಇಜ್ಜಾಳು ಅಲ್ಲ ಜೋಕುಲ್ ಮಾತ ಮುಳ್ಳುಳ್ಳೇರು ದೇ ಅಮ್ಮತ್ತೆ ಯಾನು ಬುಪ್ಪಚ್ಚಿ ಓ ಜೋರಾತೀರಿ ಅವು ಕೊರೋಡು ನಾನು ಜೋರಾತಿ ಅಂಚು ಉಪ್ಪು ತಿನ್ನೋಡೊಂದು ಕಾತೊಂದಲ್ಲ ಪೋಂಡು ಇನ್ನು ಇಷ್ಟ ಒಂಚೂರು ಸ್ಟಿಕ್ಕನ್ನು ಅಂಚಿಂಚು ಬಂದಾಂಡು ಪೋಂಡು ಹೋ ವೈವೆ ಮಕ್ಕ ತೆಶಿ ಜಲ ಈತು ಪೊಳಚಾಪುರ ಪೂರೋ ದಿವ್ಯಾ ಇನಿ ಕ್ವಶನ್ಸ್ ಇಜ್ಜಾಕ ಮರಣಿ ಸಂಡೇ ಪ್ರಿಪ್ರೇಷನ್ ಮಲ್ಪರ್ ಪಂಡರ್ ಇರು ಕ್ವಶನ್ಸ್ ಇತ್ತೆ ಬರ್ಪುನಕ್ಕ ವಿದ್ಯೇಶ್ವರಕ್ಕ ಇತ್ತೆ ಬರ್ಪುನಿ ಯಾನು ಗೊತ್ತಿತ್ತು ನಿಂಗೆ ಒರಿ ಪೂಜಾರ್ ಅಂದೀನಿ ಐಗೋಸ್ಕರ ಅಂದಾಲ ಪಾರ್ತಿಚೆ ಕಂದನಲ್ಲಿ ವೆನ್ ಯು ಆರ್ ಸ್ಪೀಕಿಂಗ್ ಕೊಂಕಣಿ ಐ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಎ ಲಿಟ್ಲ್ ಬಿಟ್ ಓಕೆ ಕೊಂಕಣಿ ಕಲ್ಪಲೆ ಮಾತಾಡಲ್ಲ ಕಲ್ಪವೆ ಶಫಾ ಫಾತಿಮಾ ಸೆಡ್ ಹಾಯ್ ಹಲೋ ಫಾತಿಮಾ ಹಾಯ್ ಶಫಾ ನನ್ನ ಫ್ರೆಂಡೆಲ್ಲ ಲೈವ್ ಉಡಲ್ಲ ನಾನು ಅಂಚ ಓನ್ಲಿ 1 minute to go last and live hi good morning aruna vai shetty hi good morning hello गौतू अक्का हमी 3 जण काही वच्चे काही जाता तुम्ही काही सांगात येता स्टॉप डूइंग ओवर एक्टिंग ओके रील्स सूपर आतंड थैंक यू सो मच ओवर एक्टिंग मातोनल्लेना इप्पड मल्लेज इरेग अंच अंसुंड इप्पड यान इप्पुने नेंच ಅದು ಬೇತಕಲ್ ಲೆಕ್ಕದಲ್ಲ ಅದು ಓವರ್ ಆ್ಯಕ್ಟಿಂಗ್ ಪ್ರದಾಲ ಮಲ್ಪು ಜಾತ ಇಂಚ ಮಲ್ತದು ವೈಷಮ್ಯ ಕಿನಿ ಉಡುಪಿ ವಚ್ಚ ಓಕೆ ಉಡುಪಿ ವಚ್ಚ ಇರೇಗ ವಾ ಇನ್ಸ್ಟಾಗ್ರಾಮ್ ಅಂತೂ ಫಾಲೋ करत इंस्टाग्राम ना अंतु तुम्ही फॉलो करत मका गौतमी कामत इदेग वा कंट्री पोयर ड्रीम इंक मनाली पोडंद हाकोंಡು ನೆಕ್ಸ್ಟ್
ಒಲೋಲಾ ಪುಡಾಪ ಫಸ್ಟ್ ಅದೇಗಿತ್ತೆ ಮನಾಲಿ ಪೋಕನ್ನವನ್ನುಂಟು ಇತ್ತತ್ತೆ ಚಳಿಕ್ ನೆಕ್ಸ್ಟ್ ನಮ್ಮಣ್ಣ ಪ್ಲ್ಯಾನ್ ಉಂಟು ಗಾಯ್ಸ್ ನವೆಂಬರಿಗೆ ಮಾತೆರ್ನಲ ఒక ಪನ್ಪೇನ್ ಬೇಜಾರಿನ ಗೊತ್ತುಂದ ನಿಖಿಲ್ ಟ್ರಾವೆಲ್ ವ್ಲಾಗ್ ಮಂತಂದು ಎಲ್ಲ ತೂಪು ಜರ ಬೇಜಾರು ನೋಡಿ ಯು ಆರ್ ಸೋ ಸ್ವೀಟ್ ದೇ ಹ್ಯಾವ್ ಜೆಲಸ್ ಅಂದು ಜೆಲಸ್ಸೇ ಮಾತಾಡಿಗ್ಲ ಹಾಯ್ ಸಿಸ್ ಹಲೋ ದಾಲ ಮಂದಿಜಿ ನಾಳ ಬ್ಯಾಡ್ ಕಮೆಂಟ್ ಪಾಡ್ಬಿರತ್ತೆ ಏನಕ್ಕಂದು ಗೊತ್ತಿಜತ ಇಂಚಿನ ಜನಕ್ಕಲ್ಲ ಮಾರ್ಷಿ ಐಕ್ಲಿಗಂತೂ ಮಲ್ಪೇರದಲ್ಲ ಬೇಲಿಪ್ಪುಜಿ ಬೊಕ್ಕಾಗಲಿ ಒಂದು ಮಿನಿಟ್ ಕ್ಯಾಮರದಿದ್ರು ಪಾತ್ರನ ತಾಕತ್ತಿಪ್ಪುಜಿ ಆಂಡಲ ಏತು ಚರ್ಬೇತಜ್ಜಿ ಜನಕ್ಲೆ ಕೆಲವು ಮಾತೇರಿಗ್ಲತ್ತೆ ಮನ್ಪುನು ಮುಂಚೆ ಕಮೆಂಟ್ ಮಾಡ್ಮನಾಗಲಿ ಮನ್ಪುನು ಐಟು ಕೂಡ ಏನ ತಪ್ಪುಂಡು ಮಾಡ್ನು ಏನನ್ನ ಎಡ್ಡೆ ಮಂತೊಂದಿಲ್ಲ ಏನನ್ನ ಅಂತಂದೆ ವಿಜ್ ಅವು ಸಮ ಇಜ್ಜಿರ್ನ ಒಂದು ಸಮ ಇಜ್ಜಿ ಮಣಿ ಮಾಮಿನ ಐತೆ ಅವತ್ತಿಂಗ್ ಗಮ್ಮತ್ತೇನಿ ಶಾರ್ಟ್ಸ್ ವೀಡಿಯೋ ಮಲ್ತಿದ್ದ ವೈಬ್ದ ಐತೆ ಒರಿಯನ ಕಮೆಂಟ್ಗೆ ರಿಪ್ಲೈ ಕೊರ್ರಿದು ತೂತ್ನೆ ಇಜ್ಜಿಯನ ರಿಪ್ಲೈ ಕೊರ್ರಿದು ಮಾತಾರ ಲೈಕ್ ಕೊರೊಂದು ಪೋಪೆ ದಾಪಂಡ ಒರಿಯ ಕಮೆಂಟ್ ಮಾಡ್ತಾನ ಬೊಕ್ಕೊರಿಯಾಗ ಆಪುಜಿ ಬೊಕ್ಕ ಇಂಕ 1000 ಕಮೆಂಟ್ ಬತ್ನಾಗ ಒರಿಯ ಕೊರೊಂದು ಕುಲ್ಯರ ಆಪುಜ ಐ ಕಾಲ್ ಲೈಕ್ ಕೊರೊಂದು ಪೋಪೆ ತೂತೆ ಪಂದ್ ಲೈಕ್ ಕೊರೊಂದು ಪೋಪೆನ ಐಟೇರ ಬಂದಿತ್ತೇನೆ ಗಮ್ಮತ್ ಆಲು ಏನ ಮಾಮಿನ ಸೂಪರ್ ಅಂತ ಕಾಡ ಬಿಡ್ದಿತ್ತೆ ಮಸ್ತು ಜನ 1000 ಜನ ಕಾಡ ಬಿಡ್ತೇನೆ ನಿಗಲ್ಲ ತೂದಿಪ್ಪುವರು ಮಾಮಿನ ಸೂಪರ್ ಲಾಗ್ ಒಂದು ಡ್ಯಾನ್ಸ್ ಸೂಪರ್ ಅಂತ ಮಾತೈಕ್ಲ ಲೈಕ್ ಕೊರೊಂದು ಪೋತೆ ಅವೊಂದು ಮೆಸೇಜ್ ಅಂತ ಓದಿಜಿ ಒಂದು ಮಿಸ್ ಆತನ ಆರೇನು ಮಲ್ದಿರಿ ಬೇತಕ್ಕಲ್ಲ ಮೆಸೇಜ್ ತಿತ್ತು ಕೂಡ ಮೆಸೇಜ್ ಮಲ್ದಿರಿ ನಾವಿನ ಕೂಡ ಡೀಪ್ ಅದು ಉಳ ಹಿಡ್ಪೋತು ತೂದಿತ್ತಿಜಿ ಐಕ ಕೂಡ ಬಂತು ಅಲ್ಲಿಗೆ ಜಲಸ್ ಮಾಮಿಗೆ ಉಂದು ಮಲ್ತಿರತ್ತ ಏನನ್ನ ಮೆಸೇಜ್ ಮಲ್ದೆ ನಿಗಲು ಉಪ್ಪೋತೂಲೆ ನಲ್ಲ ಉಂಡೆ ಅಂತ ಡಿಲೀಟ್ ಮಲ್ದಿಜಿ ಅಲ್ಲಿಗೆ ಜಲಸ್ ಲೈಕ್ ಮಲ್ಪುಜೋಲ್ ತೂಲೆ ಬಂದು ಯೋದಾವ ಇಂಚಿನ ಜನಕ್ಕಲು ಅಂತ ಇಪ್ಪಿರತ್ತ ಹಿಂಗೆ ಜಲಸನಿ ಅಂತ ಆಯ್ಗಾಗನೊಟ್ಟಿಗೆ ವೀಡಿಯೋ ಮಲ್ಪುವೆ ಅವು ಬಂದ್ಪುನಿ ನಾನು ಹಿಂಗೆ ಜಲಸದಿ ಹಿಂಗೆ ಏನೋ ಮಲ್ಪೆರೋಣ್ ಹಿಂಗೆ ಕೊಂಚ ಮದ್ಮೆ ಆಯ್ತಾನೆ ನಾನು ಉಳ್ಳಿ ಹಿಂಗೆ ಏನೋ ಮಲ್ಪರೋ ನಾನು ಏರೇನು ಮೆಚ್ಚಿಸಾರೋಣ್ ನಿಂಗೆ ಬೇರೆ ಭಾಷೆ ಮಾನ ಮರ್ಯಾದೆ ಏನೆಲ್ಲ ಇಜ್ಜಿ ಕೆಲವು ಜನಕ್ಕೆ ಬೇಲೆ ಆಂಡಸಿ ಸಿಜ್ಜಿ ಇತ್ತೆ ಬೇಲ ಓಡು ಚಾ ಮತ್ತು ಆಂಡೆ ದಾದ ತಿಂಡಿ ಚಾ ಮತ್ತು ಚಿತ್ರಾನ್ನ ಫಾಲೋಕ್ಕೆಲ್ಲ ಅಕ್ಕ ಆಲ್ರೆಡಿ ಥ್ಯಾಂಕ್ ಯು ಸೋ ಮಚ್ ಫಾಲೋಕ್ಕೆಲ್ವಾ 10 ಹಾಯ್ ಸಿಸ್ ಹಾಯ್ ಸುಗುಣ ಹಾಯ್ ಪಂತೆ ಸುಗುಣ ಇನ್ನ ಮೆಸೇಜ್ ಓದೊಂದುಲ್ಲವೇ ಅಕ್ಷಿತಾ ತುಳು ಲಾಕ್ಸ್ ಬೇಲ ಆಂಡಿ ಸಿಸ್ ಬೇಲ ಹೊಡಿತ್ತೆ ಮಾಮಿನ ರೀಲ್ಸ್ ಪೂರ ಶೋಕ್ ಆತನ ಫುಲ್ ಕಾಮಿಡಿ ಅಂದೆ ಮಲ್ಪ ನೆಕ್ಸ್ಟ್ ನಲ್ಲ ಜಾಸ್ತಿ ಬಂತಂದಿಪ್ಪ ಮಾಮಿಗೆ ನಿಂಗೆ ಗೊತ್ತಾ ದಿನಾಲ ಪ್ರ್ಯಾಂಕ್ ಮಾಡ್ತಾನೆ ಅಲ್ಲಿ ದಿನಾಲ ಪ್ರ್ಯಾಂಕ್ ಪೇರು ಸೊ ಹಿಂಗೆ ಟೈಮ್ ಯಾವ ಜಾತಿ ಮಲ್ಪೇರಿಗೆ ಇನ್ನು ಹಸ್ಬೆಂಡ್ನ ರಿಯಾಕ್ಷನ್ ಕಾಮಿಡಿ ಹಾಕೊಂಡು ತೀಯರೆ ಜಾಲಿಡುಲ್ಲಿರತ್ತ ನಿಖಲ್ನ ಮಾಮಿ ಬೊಕ್ಕ ನಿಖಲ್ನ ಫ್ಯಾಮಿಲಿ ಖುಷಿ ತಿಪ್ಪುಲೆ ಅಕ್ಕ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಶಶಿಕಲಾ ಎಸ್ ಹಾಯ್ ಯಾ ಸಿಸ್ ಅಂಚಿನಕ್ಕಲ್ನ ಒಂಜಿ ಹೌಸು ಲಗಾಡಿ ಪೋಪುನ ಅಂದ್ ಹಾಂ ಓಕೆ ವೈಶು ಅಕ್ಕ ಕೆಲವು ಉಲ್ಲೇರಕ್ಕ ಹೈ ಅಂದು ದಾದಾಲ್ ಎಗ್ಲೇನತ್ತೆ ದಾಲ ಅಲ್ಪರ ಪುಜಿ ದಿವ್ಯಾ ಮಳ್ಳ ಫಾಲೋ ಕರಿ ವೈಷ್ಣವಿ ಕಿಣಿ ಇನ್ಸ್ಟಾಗ್ರಾಮ್ ಅಂತೂ ಅದೊಂದು ಜನವೇ ಫಾಲೋ ಕರತಿ ಅವು ಆಕ್ಸೆಪ್ಟ್ ಕರ್ತಾ ಈರು ಓಲ್ ಒಪ್ಪಿನಿ ನಾನು ಬಯಲೋಡಿಪ್ಪಿನಿ ಹಾಯಕ್ಕ ಪ್ರ್ಯಾಂಕ್ ವೀಡಿಯೋಸ್ ಮಲ್ಪಲೆ ಇನ್ನು ಟೈಮ್ ತಿಕ್ಕಣ ಮಾಮಿಗೆ ಪ್ರ್ಯಾಂಕ್ ಮಾಡ್ಕೋ ಊಡ ಓಕೆನಾ ಹೆಂಗೆ ಕುಂದು ಕೊರ್ಲೆ ಇನ್ನು ಐಡಿಯಾಸ್ ಕೊರ್ಲೆ ಏನಲ್ಲ ಟಾಪಿಕ್ ಕೊರ್ಲೆ ಹಾಯ್ ಬೇಬಿ ರೋಲ್ ಇಪ್ಪಿನಿ ಯಾನು ಏತ್ ಮಂದರು ಯಾನಿಪ್ಪನು ಓಲ್ ಗೊತ್ತಾ ಓಲು ಬೈಲೋಡು ಹಿಂಗೆ ತಂದು ಬಂದು ಹಿಂಗೆ ಮದದೇ ಹೋಗಿ ಮಾಡಿ ಓಲ್ ಇಪ್ಪಿನಿ ನಾನು ನಿಮಿಷ ಚಾಲೆಂಜ್ ವೀಡಿಯೋಸ್ ಮಲ್ಪಲೆ ಈ ಫ್ಯಾಮಿಲಿ ಸೇರಿದ್ದು ಓಕೆ ಮಲ್ಪುಗ ಫ್ಯಾಮಿಲಿ ಒರಿ ಎತ್ತನ ಒರಿ ಪುಜೇರಿ ಅವೇ ಪ್ರಾಬ್ಲಮ್ ಮಾಮಿಗೆ ಏನಂಡಲ್ಲ ಸಂಡೇ ತಿಕ್ಕೊಂಡು ಮಾತಲ್ಲ ಸಂಡೇ ಬಟ್ ಸಂಡೇ ಎನ್ನ ಹಸ್ಬೆಂಡ್ ಇಲ್ಲಾಡ್ಕೊಂಡು ಜೇರತ್ತ ಇತ್ತು ಇನಿ ಕಾಟಿಲಿ ಪೋತೀರಿ ದೇವಸ್ಥಾನಕ್ಕೆ ಪೋಡು ಬುರ್ಚಂಪಿ ದೇವೇರ್ ನಾಡ್ಲತ್ತ ಈನಾಡಲ್ಲ ಕಮಿಟ್ಮೆಂಟ್ ಮಾಡಿ ತುಂಬಿರು ಸಂಡೇ ಇನಿ ಸಂಡೇ ಸ್ಪೆಷಲ್ ದಾಯಿ ಸೋನಾ ಇಡಲ್ಲ ಓಡತ್ತೀನಿ ಬಲೇಡೆ ಬ್ರೆಡೆ
ಮತ್ತೆ ಒಡೆ ಪೋರ ಸುರುಮಂತ ಜುಗ್ಲಿಂಗ್ ಪೂರ ಬುಡ್ತು ಇನ್ನು ಕೋರಿ ಸ್ಪೆಷಲ್ ಸೆಡ್ ಹಾಯ್ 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 ಟೇಕ್ ಕೇರ್ ಚಾಲೆಂಜ್ ವೀಡಿಯೋಸ್ ಮಲ್ಪಲೆ ಮಲ್ಪುಕ ಓಕೆ ನಾನು ಹೆಣ್ಣು ಮಲ್ಪೆಂಕ್ ಓದೇವರೆ 11:45 ಏನು ಪೂರ ರೆಡಿ ಮಲ್ಪೊಡು ಮಾಮೆ ಕೋರಿ ಕನ್ನೋಡು ದುಮ್ ಓಕೆ ಬಾಯ್ ಬಾಯ್ ಟೇಕ್ ಕೇರ್ ನೆಕ್ಸ್ಟ್ ಲೈವ್ ತಿಕ್ವಾ ಬಾಯ್ ನೆಕ್ಸ್ಟ್ ಲೈವ್ ಬಿಡು ತೂಪೆ ದಾದಲ ಇಂಕ್ ಬೇಲೆ ಇಜ್ಜಿನ ಅಂಡ ಲವ್ ಸ್ಟೋರಿ ಲವ್ ಮಾಡ್ಕ ಓಕೆ ಲೈವ್ ಮಾಡ್ಕ ಓಕೆನಾ ಬಾಯ್ ಟೇಕ್ ಕೇರ್ ಏನು ಮತ್ತೆ ಲೈವ್ ಬರ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಬಾಯ್